ಬಿಡುವೆ ನಿನ್ನೆ. Hi, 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 hello. Sweet girl, hi. Sia, hi sis. Please like me. Praveen Kumar, say hi. Sweet girl, thank you. Sia, thank you. Praveen Kumar, thank you. Sirana. Sirat, Siaga. Sia. Sia, Sia. Sweet girl, how are you? How are you? Fine. ಸ್ವೀಟ್ ಗರ್ಲ್ ಏನ್ ಚೊಲ್ಲಾರು ಪಂಚಮಿ. ಓ ಕೇಸರಿ ಬೆಟ್ಟ ಓಡು ಬಾ ಬಾನ್ವಿ ಹಾಯ್ ಚಿಯಾ ಎಂಚ ಉಲ್ಲರಕ್ಕ ಯಾನ್ ಹುಷಾರುಲ್ಲ ನಿಖಲ್ ಎಂಚ ಉಲ್ಲಾರು ಅಂದ ಆರೋಗ್ಯವಾದ ಗಟ್ಟುಮುಟ್ಟಾದ ದೇವೇರ್ನ ಆಶೀರ್ವಾದ ನಿಖಲ ಒಂಜಿ ದಯಟ್ ಸೌಖ್ಯ ಉಲ್ಲ ಇಂಚೆನೆ ಯಾಲ್ನ ಹುಷಾರುಪ್ಪ ನಿಖಲ್ನ ಹುಷಾರುಪ್ಪಲೆ ಬಾನಿ ಬಕ ನಮ್ಮಯ್ಯಪ್ಪ ಮೋನಾಯರ ನಮ್ಮ ಮೋನಾಯರಪ್ಪ ಯಾನ್ಲ ಸೌಖ್ಯ ಅಂದ ಅಂಚೆನೆ ಉಪ್ಪೊಡತ್ತ ಲಾಸ್ಟ್ ಮುಟ್ಟಲ್ಲ ಸೌಖ್ಯ ಉಪ್ಪೊಡು ಖುಷಿಟ್ ಉಪ್ಪೊಡು ತೆಲ್ತೊಂದು ಉಪ್ಪೊಡು ಮಂಡೆ ಬಚ್ಚ ಬಿಡ್ಲಿ ಮುಂಕು ಮುಟ್ಟ ಬರ್ಲಿ ಮೋನು ಆಪುಂಡು ನಿಧಾನ ಏಪ್ಪ ಎನ್ನ ಮೊಬೈಲ್ಗೆ 6 ರನ್ ಗ್ಯಾನ್ ದಕ್ಕೊತ್ತೆ ಗರ್ವ ಮಿನಿ ಬತ್ತಲ ಮಂಡೆ ಸರಿ ಜನ ಬರು ಅವು ಮಂಡೆ ಬೆಚ್ಚ ಇಜ್ಜಿ ಹೋಯ್ತ ಮಂಡೆ ಕವಿತಾ ಆರ್ ಪೂಜಾರಿ ಬತ್ತೇರು ಏನ್ ಬತ್ತೆ ಈ ಬಲ ಸಿಯಾ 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 ಅವು ಮೋನೆ ಬರದು ಮೋನಾಯರ ಮೋನೆ ಬತ್ತರ ಮಾತ್ರ ನಾ ಮೋನೆ ಅಪ್ಪನು ಶೋಭಾ ಬತ್ತೇರಿ ಶೋಭಾ ಕೊಟ್ಟೆ ಬೆಲೆ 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 ಬೇಗ ಬಲ ಬೇಗ ಬಲ ಮಾತ ಬೇಗ ಬತ್ತೇರಿ ಮಾತಿರ್ಲ ಬೇಗ ಬತ್ತೇರಿ ಆಕಲ್ ಮಾತ ನಿಕಲ್ ಬಂದ ಬಸ್ ಬೈಜ ಲೈಕ್ ಕೊರ್ತೆ ಓಕೆ ಥ್ಯಾಂಕ್ ಯು ಶೋಭಕ್ಕ ಪ್ರವೀಣ್ ಕುಮಾರ್ ಪನಂದಲೇರ ಓ ಶೋಭಕ್ಕ ಕೋಡೆ ಶೋಭಕ್ ಪಾತೆರ್ದು ಮಂಡೆ ಬೆಚ್ಚ ಆತನು ಕೂಡ ಬಾನಿ ಅತ್ತು ಶೋಭಾ ಆಯ್ ಸಚಿನ್ ಒಂಜಿ ಪಾತೆರ್ದು ಏತ್ತು ಮಂಡೆ ಬೆಚ್ಚ ಆತನು ಶಿಯಾ ದಾನೆ ಶಿಯಾ ಪಂದ್ ಮಸ್ಕಿರಿ ಮನ್ಪುನ ಅತ್ತು ಐಟು ಪುದರ್ದ ಅದೇಪುನು ಒಂದು ಚಾನಲ್ ಉಂಡಾ ಪೂರೆರ್ಲ ಬಾನ್ವಿಗ್ ಸಪೋರ್ಟ್ ಮನ್ಪುಲೆ ಮಾತೆರ್ಲ ಸಪೋರ್ಟ್ ಮನ್ಪುಲೆವೆ ಓ ಕವಿ ಓ ಪ್ರವೀಣ್ ಹಾಯ್ ಪ್ರವೀಣ್ ಹಾಯ್ ಕುಡಂಜಿಂಡು ಓ ಚಾನಲ್ ಇನಿ ಅಲ್ಲಿ ಎತ್ತೆ ಎನ್ನ ವಾಟ್ಸಪ್ಡು ಬಲ ಇನಿಂದು ಅರ್ನ ಒಂಜಿ ಮೆಸೇಜ್ ಬೈಜಿ ಕಾಲ್ ಲೈಕ್ ಕೊರ್ದು ಪೋಯರು ಆರ್ ಬತ್ತಿನಾರಿಗೆ ಒಂಜಿ ಲೈಕ್ ಸಬ್ಸ್ಕ್ರೈಬ್ ಮನ್ಪೊದೊಲಿ ಬತ್ತಿಜಲು ಕವಿ ಆರು ನನಲ ಮಿತ್ತುಲ್ಲೇರು ಏರು ಮಿತ್ತುಲ್ಲೇರು ಕವಿ ಆರು ನನ್ನಲ ಮಿತ್ತುಲ್ಲೇರು ಇಜ್ಜಿ ಅಕ್ಕ ನಮ್ಮ ಚಾನಲ್ ಇಜ್ಜಿ ಸಪೋರ್ಟ್ ಮೆಸೇಜ್ ಥ್ಯಾಂಕ್ ಯು ಪುದರ್ಶಿಯನಾ ಏರು ಆ ಜನ ಬಜ್ಜಿ ಓಂಡು ಬರ್ಪಿರಿ ಬಡ್ಚಿ ಮಾರ ಏರು ಸಚಿನ ಬಾನ್ಮಿ ಉಲ್ಲೇರು ದಾಯಗ್ ತುಳುನಾಡು ತುಳು ಭಾಷೆ ತುಳುನಾಡು ಜೈ
ಬಾಳ್ಮೆ ತುಳುನಾಡಿಗೆ ಜೈ, ತುಳು ಭಾಷೆಗೆ ಜೈ. ಅರೆಗೆ ಮಂಡೆ ಬೆಚ್ಚ ಆತನ ಅಂದ ಕೋಡೆದ ಒಳ್ಳೆಯ ಯಾನು ಹಾಯ್ ಹಾಯ್ ಶಿಯಾ ಪೊನ್ನಾನ ಪುದರ್ದ ಅದೇ ಸರಿಟು ಬಲ್ನೆಂಕ್ ಸಿಯಾ SIYA ಅಂದಿ ಇಡೀ ಊರುಡು ಎಂಕ್ ಗುರ್ತ ಇಪ್ಪು ಕೋಡ ಇಡೀ ಎಂಕ್ಲೆ ಬೊಲ್ಚದು ಬಿಡ್ತುನ್ ಸಚಿನ್ ಅಂದ ಬಾನ್ವಿ ಸಚಿನ್ ಬೈದಿನ್ ಕೋಡೆ ಬಾ ಒಂಜಿ ಊರ್ದು ಒಕ್ಕುದು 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 ಎಂಗಳಕೇನು ನೀ ಅಂದಿ ಇಡೀ ಊರು ಈ ನಿಜಕ್ಲೆಗ್ ಕೇನುಂಡು ಆದಿಪ್ಪು ಕೇನುಂಡು ಜೋಕುಲು ತೂದುಪ್ಪೆರಾ ಅವಶ್ಯ ಸಚ್ಚು ಸಚ್ಚು ಪಂತಜೇರ ದಾದೆಂದು ಅದು ಸಚ್ಚು ಪಂತಜೇರ ಸಚ್ಚು ಕಡುಪುನ ಜನನಾ ಆರೆ ಸಚ್ಚು ರೌಂಡ್ ಅಪ್ ಆಲ್ರೌಂಡರ್ ಆ ಪೂರ ಊರ್ದಲ್ಲ ಪುದಾರು ಅಕಲ್ ಇಲ್ಲದಕ್ಕಲ್ಲ ಪೂರ ಗೊತ್ತು ಜಾಂಡ ಗೊತ್ತು ಜೇರಂದು ಕವಿತಾ ಆಯ ಮಲ್ಲ ಮರ್ಲೆ ಮರ್ರೆ ಕನ್ಫ್ಯೂಸ್ ಮನ್ಪದೆ ಓ ಸಚ್ಚು ತೂಕ ಸಚ್ಚುಗೂ ಕೇನಿತ್ತೆ ಮಗನೇ ಮೈಷಾ ಮಗನೇ ಬಾ ಸಿಯ ಏರ್ ಬಂದ್ ದಾಲ ಬಂತ ಜೇರು ಸಚ್ ಬಂತ ಜೇರು ದಾಲ ಕಾರಿಸುವರ್ ಲೆಕ್ಕದೇ ಅಲ್ಲ ಶೋಭಾ ಸಿಯ ಏರನ್ನು ಗೊತ್ತುಂಡ ಸಚ್ಚುನ ಫ್ರೆಂಡಾ ಓ ಸಚ್ಚುನ ಜನ ಉಂಡು ಇನ್ನು ಸಚ್ಚು ಬಂತಿನ ಅಂದು ಕನ್ನಯ್ಯ ವ್ಲಾಗ್ ಬತ್ತೀರ ಹಾಯ್ ಸಿಸ್ಟರ್ ಲೈಕ್ ಡನ್ ಥ್ಯಾಂಕ್ ಯು ಕನ್ನಯ್ಯ ವ್ಲಾಗ್ ಎಂಚಲ್ಲರು ಸೌಖ್ಯನೇ ಯೋಗೀಶ್ ಐತೆ ಕೋಡಿರ ಬಯ್ಯ ಮುಟ್ಟಲ್ಲ ಹಾಯ್ ಹಾಯ್ ಪನೊಂದು ಎತ್ತಿನತ ಮಾರಾಯ್ ಅಯ್ಯ ಓಡೆ ಮಾಲುಂಡಕೇಂದ್ರಯ್ಯ ಅವೇ ಸೈತೆ ಉಬರ್ಡಾ ಅಯ್ಯ ಉಬರ್ದಾಯನಾ ಅತ್ತ ಮಾರ್ರೆ ಸಿಯ್ಯ ಕವಿ ಅಕ್ಕ ಕೇಳಿ ಆರು ಪನ್ನುವೇರು ಏ ಕವಿತಾ ಇದು ಯಾರ ಹೇಳ ಸಿಯ ಯಾರು ಬೆಳದಿಂಗಳು ಬತ್ತೇರತ್ತೆ ಹಾಯ್ ಬೆಳದಿಂಗಳು ಗೊಂಜಿ ಮಾತೆಲ್ಲ ಕಂಗ್ರ್ಯಾಚುಲೇಷನ್ ಪಲ್ಲೆ ಮಾರ್ರೆ ಎಡ್ಡಾವಡು ಕವಿತಾ ಪೂಜಾರಿ ದಾದನೆಲ್ಲ ಕೇಂದ್ರತ ಶೇಕೇನತ ಏರೊಂದು ಏರು ಮಾರ್ರೆ ಎಂಕ್ ಗೊತ್ತುಜ್ಜಿ ಸೇರು ಸಚಿನ್ ದಾಲ ಪಂತಿನ ಇಜ್ಜಿ ಮಂಗೆ ಗುಡ್ ಹರಿಣಿ ಇರಿ ಕಂಗ್ರ್ಯಾಚುಲೇಷನ್ ಅವೇ ಸಿಯರ್ ಗೊತ್ತಿಜ್ಜಿದೆ ಥ್ಯಾಂಕ್ ಯು ನೋ ಎಲ್ ಕಾಲ್ ಕೊರ್ಪೆ ತಿಕ್ಕಂಡ ನಂಬರ್ ID ಚೇಂಜ್ ಮಾಡಿ ಬಂದವ ಎಂಕುಂಟ ಅಂದ ID ಚೇಂಜ್ ಮಾಡ್ತೀನಾ ಏನ್ ಫಸ್ಟ್ ಕೇಂದಿ ಪುದರ್ ಹರಿನಕ್ಕ ಎಂಚ ಉಲ್ಲರಿಯೇ ಅಂದು ಸಚ್ಚು ಅರಿನೇ ಮತ್ತೆ ಗುರ್ತೆ ಪುನಃ ಸಚ್ಚುವೆ ಪುದರ್ ಚೇಂಜ್ ಮಂತ್ ಕುಡಂಜ ಐಡಿ ಬೈದಿನಿ ಸಿಹಿಯ ಆಜನೆ ಮಾರಿ ಸಾವು ಇತ್ತ ನೆರ್ತೋಡು ಸಚ್ಚುಗು ನೆರ್ತೋಡು ಸರಿಟು ಆದಿಪ್ಪು ಕಲ್ವೆ ಸಚ್ಚು ಕಲ್ವೆ ಸಿಯ ಸಚ್ಚು ಕಲ್ವೇತಾ ಬೋಳಿ ಮಗನೇ ಸೌಖ್ಯಗೆ ಅಲ್ಲ ತೂಲೆ ಸಚ್ಚು ಪುದರ್ ಚೇಂಜ್ ಮಂತ ಬೈದಿನಿ ಮಾರ್ರೆ ಕಾನಿಸ್ ಮಾರ್ ಲೆಕ್ಕ ಬಂಬ ಐಡಿಯಾ ಏರಿಯೇ ಕವಿ ಐಟ್ ಸಿಯ ಬತ್ತನತ್ತ ಅವು ಸಚ್ಚು ಪೂರೆಲ್ಲ ಪುದರ್ ದೆಪ್ಪುಂತು ಉಲಗೆ ಸಚ್ಚು ಅರೆಸ್ಟ್ ಮಾಡ್ತೇನೆ ಅರೆಸ್ಟ್ ಮಂತ್ ಉಲಯ ಕುಲ್ಲಲೆ ಬರ್ಪುನ ಬರ್ಚಿ ಕೋಡ ರಾತ್ರಿ ಮಂಡೆ ತಿಂದು ಮಾರ ಎನ್ನ ಅರ್ಧ ಮಂಡೆನೇ ಇಜ್ಜಿ ಓ ನಮ್ಮನೆದ ಮರ್ಲೆ ಆಯೆ ಸರಿನರ್ಲಿ ಪೆಟ್ಟು ಕಮ್ಮಿ ಸಚ್ಚು ಮರ್ಲೆ ಪೆಟ್ಟು ಕಮ್ಮಿ ಸಿಗ ಅಂದಿ ಕಲುವೆ ಹೆಂಗೆ ಗೊತ್ತಾಡು ಕಲುವೆ ಸಿಯ ಅಲಿಯಸ್ ಸಚ್ಚು ಭಾರಿ ಹುಷಾರುಂಡು ಕಲ್ವಿ ಮಾಲ್ಬೇಡ ID
ಕಕ್ಕೆ ಪದವು ಜನ ಜನ ಹತ್ತು ಆ ಜನ ಓಲು ಮಾತ ಊರುಂಡ ಮಾರ್ರೆ ಓಲು ಪುಡ ಸಚ್ಚುನು ಸಚ್ಚು ಸಚ್ಚು ಸಚ್ಚಿನಂದ ಹೆಂಗ್ ಗೊತ್ತಾಂಡು ಜಿಯಾ ಅಂದಿಯೇ ಪುದರ್ ಚೇಂಜ್ ಮಂದೆ ಮಂದೆ ಅಣ್ಣಾಯೇ ಪ್ರವೀಣ್ ಆಯ್ ಸಚ್ಚು ಪುದರ್ ಚೇಂಜ್ ಮಂದಿನ್ ಅತ್ತಿಯೇ ಮುರುಗೋಲಿ ಮುರುಗೋಳಿಗೆ ಬೆಳದಿಂಗಳು ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಮುರುಗೋಳಿಯಾ ಆಯ್ ಮರುಗೋಳಿ ಮುರುಗೋಳಿ ಆಯ್ತು ಮರುಗೋಳಿ ಆಯ್ ಕಾಡು ಬತ್ನೆಲ್ಲ ಕಾಕೋಡು ಸಚ್ಚುನ್ ಆತ ಜಿಯಾ ಸಚ್ಚು ಎಡ್ಡೆಜ್ಜಿ ಏ ಕುಡಿ ಆತ ಜಿಯಾ ಸಚ್ಚು ಸಚ್ಚು ಕುಡಿ ಆಯ್ತಾ ಎಂಕಲ್ನ ಗೀತ ಡ್ರೈವರ್ ಇಜ್ಜಿರ್ ಮಾರ್ರೆ ಪಾಪ ಆರು ಕೋಡೆ ಬೇಜಾಡು ಪೋತಿನ ಅಣ್ಣಯ್ಯ ಅಣ್ಣ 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 ಗೀತಾ ಆಟೋ ಡ್ರೈವರ್ ಬಲೇ ರಿಕ್ಷಾಡು ಏತು ಬರ್ತು ಕುಡಿಯಾಯ್ ಶೋಭಕ್ಕ ಈರು ಕಲ್ವೆ ಪನ್ನೊಡ್ಚಿ ಅವೇ ದಾಯಗ್ ಶೋಭಾ ಕಲ್ವೆ ಪನ್ನೊಡ್ಚಿಗೆ ಬಕ ಎಡ್ಡೆ ಏರು ಆರು ಕೈಕಂಬಡುಲ್ಲೇರು ಏರು ಅಂಚನ ಸೇರು ವನಿತಾ ಸಾಲಿಯ ನಾಯಕ್ಕ ಬತ್ತೇರು ಹಿಂಗೆಲ್ಲ ವನಿತಕ್ಕ ಬತ್ತೇರು ಲೈಕ್ ಕೊರ್ಲೆ ವನಿತಾ ಕೋಡೆ ಅರ್ಧಡೆ ಕಟ್ಟ ಲಾಸ್ಟ್ ಮಿನಿಟ್ ತರತೇರು ಎಂಜಿ ಬೆಟ್ಟು ಕಮ್ಮಿ ಮಾರ್ರೆ ಮುಲ್ ಸಿಯ ತುಲೆ ಸಚಿನ ಮೆಗ್ದಿಯಾ ಸಿಯಾ ಏರು ಮಾರ್ರೆ ವರ ಪಲ್ಲೆ ಕನ್ಫ್ಯೂಸ್ ಮನ್ಪೊಡ್ಚಿ ಈ ಜನಲ ಅಂತ ಕನ್ಫ್ಯೂಸ್ ಮಂತೊಂದು ಆಟೋ ಡ್ರೈವರಾ ನೀವು ಆಟೋ ಡ್ರೈವರ್ ಓ ವನಿತೈತಾ ರಿಕ್ಷಾ ಡ್ರೈವರ್ ರಿಕ್ಷಾಡ್ ಬತ್ತಿನಾ ದಾಯ ಪುದರ್ ಚೇಂಜ್ ಮಾಡ್ದೀನಿ ಒಂದು ದಾದನದೇ ಗೊತ್ತಿಜ್ಜಿ ವನಿತ ಲೈಕ್ ಕೊರ್ಜರೀರು ಒಂತಲೆ ಐಡ್ ಮಲ್ಪು ದಾಯಿಗ ಐಡ್ ಮಲ್ಪುನು ಐಡ್ ಮಲ್ಪೊಡ್ಚಿ ಪಾಪ ಓಲಣ್ಣ ಬೆಂಜಿ ತಿನ್ನಾಡು ಸಚ್ಚು ಕೈ ಕಮ್ಮಡುಲ್ಲೇಗ ಬಂದು ಏರು ಯಾರ ನೀನು ಇಪ್ಪಡು ಕನೆಕ್ಟ್ ಉಪ್ಪಡಂಚಿ ಆಯನಿ ಇಜ್ಜಪ್ಪ ಆಯತ್ತು ಸಚ್ಚು ಬರಾಡು ಸಚ್ಚುಲ ಬರಾಡು ಸಿಯಲ ಬರಾಡು ಜನ ಒಟ್ಟಿಗೆ ಬತ್ತಾಡ ಓಕೆ ಸಿಯ ಸಚ್ಚುಲ್ಲ ತಮ್ಮಲ್ಲಿ ಒಂಚೂರು ಮೆಸೇಜ್ ಗೊತ್ತಾ ಸಚ್ಚುಲ್ಲ ತಮ್ಮರ್ರ ಬನ್ ಅತ್ತು ಪಂತಿನ ಯಾನ್ ಕೈಕಮ್ಮ ಪೋತೆ ಇನ್ನೊಂದು ಲೈವ್ ಉಂಡು ಪೊತ್ ಪಾತೇರು ಯಾನ್ ದಾಲ ನೆರೇನೆ ಇರೆಗು ಬೇತೆ ದಾಲ ಪಂಡೆನೆ ದೇರು ದಮನ್ ಕುಂದರ್ ಶಾರ್ಟ್ ಹಾಯ್ ಚಾನಲ್ ಉಂಡೆ ದಮನ್ ಕುಂದರ್ಗು ಮೆಸೇಜ್ ಡಿಲೀಟ್ ಮಂತೇರು ಗೊತ್ತಿಜ್ಜಿ ಪಾಪ ದಾಲ ಪಂಡಿನ ಎಜ್ಜಿಜಿಯ ನಮ್ಮ ಏರಿಗ ನೇರ್ನಿ ಚಾನಲ್ ಉಂಡೆ ಬ್ಲೂ ಕೋರ್ಡ್ ಏರಿಗ ಮೆಸೇಜ್ ದಮನ್ ಉಂಡು ಬ್ಲೂ ಬೋರ್ಡ ಬರ್ಚಾ ಲೈಕ್ ಕೊರಿಯ ಥ್ಯಾಂಕ್ ಯು ವನಿತಾ ನೆಟ್ಟಿ ಏರಿಯಲ್ಲ ಗುರ್ತಣ್ಣ ವನಿತಾ ಏರಿಗ ಏ ವನಿತಾ ಬಾಂಬೆದಾರ ಮಾರ್ರೆ ಬೊಂಬೈ ಡುಪ್ಪುನ್ ಕವಿಯಕ್ಕ ಲೈಕ್ ಕೊರಿ ಕವಿಯಕ್ಕ ಓ ಕವಿಯಕ್ಕ ಅಲ್ಲೇ ಪುಂದುಲ ಓದೆ ಅವರ ಪುದರ್ ಚೇಂಜ್ ಮಂತ ಬೈದಿನಿ ಇರ್ನ ಗುರ್ತುಂಡೆ ಏರ್ನಾ ಕವಿನ ಆಗ ಸಿಯಾಡನಾ ದಾದೆಕ್ಕ ಅವಳ್ದುಲ ಸಿಯಲೆತ್ತೀನಿ ಕವಿತಕ್ಕ ಬ್ಲೂ ಬಚ್ಚಕ್ಕ ಯಾನ್ ಏಪಲ್ಲ ಕೆಂಪೆ ಗೊತ್ತಿಚ್ಚಿಗೆ
ಸಿಯನ ಗುರ್ತಂಡೇರೆಗ ಲಾಟ್ ಪೋಟು ಸಿಯತ್ ಸಾರಿ ಅವೇ ಸಚಿನ್ ಇಂದು ಸಿಯ ಸಚಿನ್ ಮೆಗ್ದೆ ಅಂದು ಎಡ್ಡೆ ಬಾತೆರ್ಲೆ ಸಚಿನ್ ಕಲ್ವೇತೆ ಪಲ್ಲೆ ಮಾರಂದು ಈರುಂದು ಅಜ್ಜಿ ಅಜ್ಜಿ ಸಚಿನ್ ಸಚಿನ್ ತೋಡು ಪೂರ್ದೇನ ಅಂದ್ ಪಾರ್ದು ಡೈಟ್ ಅದು ಅತ್ತೆ ಬನಿತಾ ಸಚಿನ್ ಪಾರ್ದು ಡೈಟ್ ಅದಲ್ಲಿ ಬೂರ್ದೇನ ಅಂದು ಅಪ್ಪಂಡ ನನ್ನ ಕೆಂಪು ಬಂದ ಲೆಪ್ಪೋಡು ಲೆಪ್ಪಲೆ ಹರಿಣಿ ಬಾದ್ಮಿ ಇಬ್ಬರು ಪೋಯೇರು ಹರಿಣಿ ಓಲಾರು ಅಂದು ಬತ್ತೇರು ಪೋಯೇರು ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಗುರ್ತ ಪಂಡ ಗುರ್ತ ಪಂಡ ದೊಂಕುದು ಪಿದೈ ಪಾಡ್ವೇರು ಏರು ಪಾಡ್ವೇರು ಯಾನ್ ಪಿದೈ ಪಾಡಜ್ಜಿ ಗುರ್ತ ಪಲ್ಲೆಂಕ್ ಸಿಯ ಏರು ಸಚಿನ್ ಏರು ಸಿಯ ಏರು ಸಚಿನ್ ಏರು ಕೋಡೆಯರು ಸಚ್ಚು ಬನ್ನತ ಯಾನಿರ್ನ ಮಲ್ಲ ಫ್ಯಾನ್ ಅಂದು ಮೂಲಂಜಿ ಗಾಳಿಯ ಬರಂದಿಜ್ಜಿ ಮಾರ್ರೆ ಎಂಕ್ ಮೂಲಂಜಿ ಇಂತರ ಗಾಳಿ ಅಂಡ ಬೈದಂದ ಏನ್ ಗಾಳಿ ಬಾಟ ತಪ್ಪದುವಾ ಇಜ್ಜಿ ಪಲ್ನೆತ ಅರಿನಕ್ಕ ಮತ ಸೋಬಕ್ಕ ನಕ್ಲೆಗಿ ಇರು ಪಲ್ನೆ ದಾದ ಪಂಡದು ಬನ್ನೋಡು ಶೋಭ ಪೋಯಿನಾ ಕಜ್ಪು ಕೊದ್ದೇರದಿದ್ದಾರ ಅಂದ್ ಶೋಭಾ ಎಂತವಾ ಇಲ್ಲಿ ಜಾಸ್ತಿ ನಂಗೆ ಕಾಣೋದಿಲ್ಲ ಯಾಕೆ ಚಾನಲಲ್ಲಿ ಹೈಡ್ ಆಗ್ತಾ ಉಂಟು ವಾಟ್ ಇಸ್ ದಿಸ್ ಈಗಲ್ಲ ಗೀತಾ ಡ್ರೈವರ್ ಬೈಜಾರತ್ತ ಬಾನ್ವಿ ಉಲ್ಲರೆ ಮುಲ್ ಸಚ್ಚ ಏರು ಸಿಯ ಏರು ಕುಂಕುಮ ಪ್ರಿಯೆ ಮಹಾಲಕ್ಷ್ಮಿ ಕಾಪಾಡು ಕಮಲ ಪ್ರಿಯೆ ಮಹಾಲಕ್ಷ್ಮಿ ಕುಂಕುಮ ಪ್ರಿಯೆ ಮಹಾಲಕ್ಷ್ಮಿ ಕಾಪಾಡು ಸ್ವಾಮಿ ದೇವರೇ ಮಹಾಲಕ್ಷ್ಮಿ ಮಾತೇರೆ ಎಲ್ಲ ಎಡ್ಡೆ ಮನ್ಪಲೆ ಸಚ್ಚನ ಬರ್ಚಿ ಸಚ್ಚನ ಸಚ್ಚು ಇಜ್ಜೇದ ಒಪ್ಪಡೇಟೆ ಎಂಕ್ ಗೊತ್ತಿಜ್ಜಿಯೇ ಅಲ್ಲಿ ತೂಲೆ ಸಚ್ಚು ಉಂಡತೆ ಸಿಯ ಬಾರ್ದು ಬಾಯ್ದಿನ ಗೊತ್ತಾನೆ ನಾಟಕ ಬಂಪರಿ ಸಿಯ ಏರು ಸಚ್ಚು ಏರಿಂದ ಎಂಕ್ಲೇಗಿತ್ತೆ ಸರ್ಚ್ ಮಾಡ್ಕೊಡು ಸಚ್ಚಿ ಯಾರ ನೀನು ಹೇಳ ಪೂಜೆದಕ್ಕಿನ್ನಿ ಬರ್ತನು ಸಚಿನ್ ಬರ್ಪೇರು ಇರು ಯಶ್ವತ ಏರು ಯಶ್ವ ಶಿಯಾ ವಾಸ್ ಸಚ್ಚು ಪೂಜೆದಕ್ಕಿನ್ನಿ ಹೇಳ್ಕೊಂಡು ಎಂಕ ಕೈ ಬಚ್ಚುಡು ಕೈ ಬತ್ತ ದಿವಡ ನೆಲಟ ಮೊಬೈಲ್ ಸಿಯಾ ಇರು ಯಶುವ ಏರು ಯಶು ಬಾನ್ವಿ ಎನ್ನ ಇಟ್ಟು ಬರ್ಪುಜಿರಿ ಯಶು ಬಾನ್ವಿ ಅಕ್ಕ ಹಾಯ್ ನಲ ತುಲ ನೋಡ ಅವನ್ ಮಾತಾಡಿದ್ರು ನೋಡ ಯಶು ಅಂದ ಯಶುವ ಶೋಭಾ ಎಲ್ಲಿರುವೆ ಅಬ್ಬ ಬತ್ತಾರ ಆ ಜನನೇ ಅಂದು ಎಂಕ್ ಡೌಟ್ ಉಂಡು ಅವು ಸಚ್ಚು ಕೋಡೆ ಅರ್ನ ಒಟ್ಟಿಗೆ ಯೋಗೀಶ್ ಇತ್ತೆರ ದೇರ್ನೊಟ್ಟುಗು ಸಂದೀಪ್ ದೇವಡಿಗೆ ಬರ್ತೀರಿ ಹಾಯ್ ಸಂದೀಪ್ ಎಂಚೊಲ್ಲಾರು ಸೌಖ್ಯತೆ ಹುಷಾರುಲ್ಲಾರ ಲೈಕ್ ಕೊರಿಯರ ಉಂಡರ ತಿಂಡರ ಕುಂತ್ಲೆ ಎಂಗ್ಲೆ ಇತ್ತೆ ಎನ್ಮರೆಂಟೆ ನಾಗ ಮೇರ್ ಬರ್ಪೇರು ಎಂಗ್ಲೆ ಆರ್ಮಿದಾರ್ ಬರ್ಪೇರು ಜಾಸ್ತಿ ಟೆನ್ಷನ್ ಮಂತ್ ಕೊರ್ನಿಕ ಅಂದು ಮಾರ್ರೆ ಒಂಜಿ ತಾಟ್ ಬೋಟು ಇತ್ತಿನ ಮಂಡೆ ಪೂರ ತಿಂದದು ಕೋಡೆ ಇದು ಯಶು ಒತ್ತ ಅಂಡ ಎನ್ನದ ದಾಯಿಗೆ ಇತ್ತು ಪೊರ್ತು ಪಾತೇಜರು ಯಶನ್ ಗೊತ್ತವ ಯಶುವ ಅವ್ವೆ ಜನ ಸಚ್ಚನ ಒಟ್ಟಿಗೆನಾ ಅಂದು ಯೋಗೀಶ ಕೋಡೆ ಬತ್ತಿತ್ತೇವರಿ ಮರ್ಲೆ
ಯಬ್ಬಾ ಗಡಿ ಗಡಿ ಆಂಟಿ ಶುಂಠಿ ಬಂದೆ ಬಾ ಕೈ ನಿಂಚೆನೆ ಕೈ ಇಂಚೆನೆ ಬರ್ಬಿಡು ಹಾಯ್ ಬಂಡದು ಯಶು ಏರು ಯಶು ಆಯನ ಸಚ್ಚುನ ಅಜ್ಜೇರು ಸಿಯಾ ಕೋಪ ಸಿಯಡ ಕೋಪಗೆ ಯಾರಿತ್ತಲ್ಲ ಇವ್ರದ್ದು ಪೋಪ ದಾಯಿದೆ ದಾಯಿದೆ ಸಿಯ ಕೋಪ ಸಿಯಡ ಮಾತೆಲ್ಲ ಕೋಪ ನನ್ನಿಜ್ಜೆ ಬತ್ ಯೋಗೀಶ್ ಬತ್ತೇರತ ಅಲ್ಲ ಎಡ್ಡ ಉಷಂಡು ಮಾರ ಯೋಗೀಶ್ ಆಯ್ ಲೈಕ್ ಕೊಡಿ ಲೈಕ್ ತುಲ ಸಿಯ ಕೋಪ ಕನಕ್ಲೆಗ್ ಎಲ್ಲ ಕೋಪ ಮಲ್ಪೊಡ್ಚಿ ಇಜ್ಜಿ ಎತ್ತು ಕನ್ಫ್ಯೂಸ್ ಮಾರ ಯಾಲ್ಲ ಪೋಪ ಸಿಯ ಕೋಪ ಈಕ್ಲು ಬಣ್ಣ ಪಕ್ಕ ಯಾಂದದೆ ಕೆಂದ ನೋಡಿ ಬಿಡ್ದು ಒಪ್ಪಿನಿ ಅವಳು ತುಲ ಯೋಗೀಶ ಬತ್ತೆ ಹಾಯ್ ಪನ್ನೊಂದು ಆಂಟಿ ಪನ್ನೊಂದು ಬತ್ತೆ ಆಂಟಿ ಮರ್ಲಿ ಬತ್ತೆ ಆಂಟಿ ಮರ್ಲಿ ಸಚಿನ್ ಒಂದು ಲೈಕ್ ಕೊರ್ಲೇತ ಅಂದೇ ಸಂದೀಪ್ ಮುಲ್ತುಲಿ ಆಯೆ ಯೋಗೀಶ್ ಆ ಕೋಟೆ ದಿಂಚನ ಆಂಟಿ ಲೆತ್ತದೆ ಅನ್ನ ಕುಜೋಲ್ ಪರ್ಂದನ ಮಾರ ಇಜ್ಜದ ಸರಿ ಉಂಡು ಅಲ್ಲ ಬತ್ತೆ ಒಬ್ಬ ಹಾಯ್ ಮೇಡಮ್ ಆಂಟಿ ಹಾಯ್ ಯೋಗೀಶ್ ಇರಂದೆ ಗೊತ್ತಾ ಒಂದು ಇಜ್ಜೆಂಕ್ ಎನ್ನಗನೇ ಶಾರ್ಟ್ ಪ್ರತ್ಯಕ್ಷ ಶಾರ್ಟ್ ಮತ್ತೆ ಯಶು ಎಂಕ್ ಡೌಟು ಆ ಜನ ಸಚಿನ್ನ ಒಟ್ಟಿಗೆ ಇಪ್ಪುಡು ಯೋಗೀಶೆ ಅಂದ ಎಂಕ್ ಡೌಟು ಆಯ್ ಕಡಪುರ್ನ ಅಂದು ಬಲ ಬಲ ಅಂದು ಹಾಯ್ ಮೇಡಮ್ ಆಂಟಿಗೆ ಒಬ್ಬರಿರುದು ಆಂಟಿ ಮೇಡಮ್ ಒಂದ ಮೇಡಮ್ ಕರೀರಿಲ್ಲ ಆಂಟಿ ಕರೀರಿ ಏರು ಆಡದಾನೆ ಆಂಟಿ ಆಡದಾನೆ ಅಜ್ಜಿ ಆಡದಾನೆ ಅರೆ ಮಂಡೆ ಬೆಚ್ಚಾಂಡು ಸಂದೀಪ್ಗೂ ಯಬ್ಬೋ ದೇವರೇ ಯಾನು ಯೋಗೀಶನ ಫ್ರೆಂಡ್ ಹತ್ತು ಅವ ಎಂಕ್ ನೆರೊಡ್ಚಿ ಬಕದಾಯಗ ಆಯಂಚ ಮನ್ಪುನು ದೇವರಿಗೆ ದಾದಾಂಡು ಅವು ಅರೆ ಮಂಡೆ ಬೆಚ್ಚಾಂಡು ಕೈ ಬತ್ತೇರು ಇಂಚ ಯೋ ದೇವರೇ ನೆಟ್ಟು ಈ ನಮ್ಮನೆಲ್ಲ ಉಂಡಾ ಸೋಬ ಯಾರು ಬಪ್ಪೆ ದಾದ ಕಮೆಂಟ್ ಇಜ್ಜಿ ಈ ನಮ್ಮನೆ ಕಮೆಂಟ್ ಉಂಡು ಅಲ್ಲ ಯೋಗೀಶ್ ಬತ್ತೆ ಏರ್ಟೆಲ್ ಆಂಟಿ ಓ ದೆತ್ತ ಬಾರ್ದಿನಾಯ ಓ ನಿನ್ನ ಅಮ್ಮ ಏರ್ಟೆಲ್ ಆಂಟಿ ಸಿಯ ಬಾಯಿಯಾನು ದಾನಿ ಪೋಪಿನಿಯೇ ಏರು ಮಾರ್ರೆ ಸೀಕದ ಮಾತ ಅಲ್ಲದೆ ಏರ್ಟೆಲ್ ಆಂಟಿಗೆ ಡೊಕೊಮೊ ಅಂಕಲ ಸಚಿನ್ ಒಂಚ ನೆರ್ಲೆ ಮಾರ್ರೆ ಯೋಗೀಸಿಗೆ ಕವಿತಾ ಹಾಯ್ ಮಾ ఆయన సావు ಜಿಯೋ ಆಂಟಿ ಬಲ್ಲೆ ಹಾಯ್ ಕರ್ಮ ಏನ ದೇತ್ ಬನ್ನಿ ಯೋಗೀಶ ಮಗನೇ ಮನೆಗೆ ಯೋಗೀಶ ಮನೆಗೆ ಹೇಳಿದ್ಯಾ ಜಿಯೋ ಆಂಟಿ ಏರೈ ಗೊತ್ತಿಯೇ ಈ ಬತ್ತದ ಕೋಟೆ ದಿಂಚ ಆಯ್ ಆಂಟಿ ಏರ್ಟೆಲ್ ಆಂಟಿಗೆ ಆಯ್ನ ಡೊಕೊಮ್ಮ ಆಂಟಿ ಜಿಯೋ ಆಂಟಿ ಆಯ್ ಒಂಜಿ ಮರ್ಲೆ ಅನ್ನ ಬತ್ತದ ಲವ್ ಯು ಪನ್ಪೆ ಮರ್ಲೆ ಪೆಟ್ಟುಗ ಆತನಿಯ ಆದಿಪ್ಪು ಪೂರ ಹೊರ ಲೆತ್ತೊಂದು ಪೋದು ಸೂಜಿ ಕೊರ್ಪ ಓಡು ಪೆಟ್ಟು ಅಂದ ಮಾರ ಇಜಿನಲ್ಲ ಸಾವು ಕವಿಯಕ್ಕ ಸಾರಿ ವಾಟ್ ಹ್ಯಾಪನ್ ಅಲ್ಲ ಇಲ್ಲ ದಾದಾ ಅಂತ ದಾಯೆ ಸಾರಿ ಹಾಯ್ ಆಂಟಿ ಓ ಮಗನೇ ನೀನು ಆಂಟಿಗೆ ಲೈಕ್ ಕೊಟ್ಟಿಯಾ ಲೈಕ್ ಡನ್ನ ಪೆತ್ತದ ಸೂಜಿ ಕೊರೋಡ ಈಗ ಶೋಭಾ ಈ ನೆರ್ಡಲ ಗೊತ್ತಾಪುಜಿ ಶೋಭಕ್ಕ ಹೆಂಚಿ ಶೋಭಕ್ಕ ನೆರೋಡ್ಚಿಗೆ ಶೋಭಾ ಕವಿ ಸಚ್ಚುಗು ನೆರೋಡ್ಚಿಗೆ ಒಂದು ಚೇಂಜ್ ಮಾಡ್ತೀನಿ ಪುದಾರು
ಬಾನ್ವಿ ಕವಿತಾ ಸೀಸ್ ದಮ್ಮ ಆ? ದಮನ್ ಕುಂದರ್ ಸೋಡ್ಸ್ ಹೊಸೆ ಹಾಯ್ ದಾದ ಮಾರ್ರೆ ಆ ಜನ ಕಾಪುಜಿ ದಮನ್ ಕುಂದರ್ ಈರ್ ಮೆಸೇಜ್ ಮನ್ಪೋರ್ ಡಿಲೀಟ್ ಮನ್ಪೋರ್ ದಾಯಗ್ ಕಿವಿತಕ್ಕೂ ಕಣ್ಣು ಕೆಬಿ ಕಟ್ಟುದು ಅತ್ ಮೇರು ದಮನ್ ಕುಂದರ್ ಸೋಡ್ಸ್ ಆರ್ ಬ್ಲೂ ಉಂಡೆ ಇರಡಾ ಬ್ಲೂ ಬೋರ್ಡಕೇನು ಬ್ಲೂ ಉಂಡಗೆ ಆಯಗ್ ಮುಲ್ಪ ಆಯ್ತದ ಬ್ರದರ್ಸ್ ಎಲ್ಲ ನೆರ್ಪಿರ ಬೇಜಾರ್ ದಾದಂಡು ಸಿಯ ಇರೇನು ಅಲ್ಲ ಕುಡ್ಡ ಕೈ ಇರೇನು ಕನ್ಫ್ಯೂಸ್ ಮಲ್ತಿನೇಕು ಸಾರಿಗೆ ಯೋಗೀಶ್ ಬತ್ತೆ ಹಾಯ್ ದಾದ ಮಲ್ತಿನೇಕು ಬಾರ್ಮಿ ಗುಡ್ ಲೈವ್ ಕನ್ಫ್ಯೂಸ್ ಸಿಯ ಏರ ಅಕ್ಕ ಕುಡ್ಲ ಬಾಯ್ ಪೋಪಿನೇ ಬಾರ್ಮಿ ಲೈವ್ ಇನ್ನ ಸ್ಟಾರ್ಟ್ ಆಗುತ್ತೆ ಕೈ ಕೈ ಕಡ್ಪುಲೇನ ಇನ್ನ ಲೈವ್ ಎಂಡ್ ಆಯ್ ಬೊಕ್ಕ ಬಲೆ ಎನ್ನ ಲೈವ್ಗು ಓಕೆ ಬಾರ್ಮಿ ಬರ್ಪೇನ ಐಕ್ಕ ಆಪಂಡ ಯಾನ್ ಈ ಏರ್ಪನ್ ಸುರು ಮಲ್ಪೆ ಓಕೆ ಬಾರ್ಮಿ ಬರ್ಪೆ ಸಿಯಾ ಈ ಏರ್ಪನ್ ಒಲ್ತು ಬತ್ತೀನಿ ಎಂಚ ಬತ್ತೀನಿ ಏಡ್ ಕಡುಪುರ್ನಿ ಇಜ್ಜಿಂದ ಇತ್ತ ಕುಂಟಿ ಪೈಪುದ ದೆಪ್ಪ ಬೇಗ ಪನ್ ಏರಂದು ಒಂತೆ ಉಂತು ಲೆಕ್ಕ ಉಂತರ ಆಪುಜಿ ಎಂಕ್ ಉಂತರ ಬಿಲ್ಕುಲ್ ಜೇರೆಗ್ ಬಾರ್ಮಿಗ ಸಚ್ಚು ಒಂದು ಏರು ವರ ಸರಿಟ್ ಪಲ್ಲೆ ಮಾರೆ ಪೊನ್ನಾನ ಆನ ಪನ್ನ ಆಯೆ ಯೋಗೀಶೆ ಕೈದರ್ ತೊಂಬರ್ಪೆ ಒಂಜಿ ಲೈಕ್ ಕೊರ್ಜೇತ ಮಂಡೆ ಸರಿ ಜಂದಿನ ಉಸ್ನಾದ ಮಾತ ಉಂತಾರೆ ಬಚ್ಚುನ್ ಯಾನ್ ಮಾಯಡ ಬತ್ತಿನಿಗೆ ಪೋದೆ ಅವರೇ ಮಾಯಾಡ ಬತ್ತೀನ ಅವೇ ಒಲ್ತು ಅಮ್ಮಂದು ಬತ್ತೀನ ಮಾಯಾಡ ಒಲ್ತು ಬತ್ತೀನಿ ಒಲ್ತುರ್ದು ಬತ್ತೀನಿ ಕಾಡ್ರದ ನೆಟ್ಟಿರ್ದ ಗುಡ್ಡಿರ್ದ ಸುರುಡು ಸತ್ಯ ಬನ್ನಿ ಏರಂದು ಏರಿ ಲೈಕ್ ಸುರುಟೆ ಕೊಡ್ತೆಯ ನಾವೇ ಕೊಡ್ತೀನಿ ಹೆಂಗೆ ಪೊಕ್ಕಡೆ ಗೊತ್ತು ನಂಗೆ ಓಲ್ ಕೊಡ್ತೀನಿ ಈರ್ ಏರ್ ದೇವರೇ ಎಂಕ್ ಸುಮಾರು ದಿನದಿಂದ ಮಸ್ತ್ ಕನ್ಫ್ಯೂಸ್ ಆವೊಂದುಂಡು ಮಂಡೆ ಪುರ ಹಾಳಾತನ್ ಅವೇ ಅಮ್ಮನ ಬಂಜಿರ್ದು ಅಮ್ಮನ ಬಂಜಿರ್ದು ಬೈದೀನಿ ಏರು ಅಮ್ಮನ ಬಂಜಿ ಬತ್ತಿನಕ್ಲೆ ಪುದರಿಜ್ಜ ಊರಿಜ್ಜ ದೆತ್ತೀರಿ ಲಾಸ್ಟ್ಗೆ ಏನು ಪನ್ಪರ ಇಜ್ಜ ಬತ್ತನ್ ಸಚ್ಚು ಗೊಬ್ಬುನು ಬಕ್ಕ ಪಂಡಿಜಿ ನಾತೆ ಭಯ ಸಚಿನ್ ಸಚ್ಚು ಬರ್ಪುಜಿ ಹಾಯ್ ಅಕ್ಕ ಕಿಶೋರ್ ಹಾಯ್ ಅಕ್ಕ ಯಾನ್ ಮೂಲೆ ಎತ್ತಿ ಇಂದೇರು ಕಿಶೋರು ಈರು ಒಲ್ಪ ಇತ್ತಾರಿ ಯಾ ಮೂಲೆ ಎತ್ತ ಊರು ಕಾಟಿಪಲ್ಲ ಇದು ಏರು ಮಾರ ಸಚಿನ್ ಬೇತ ಬತ್ತನು ಸಿಯ ಬೇತ ಬತ್ತನು ಸಚಿನ್ ಲೈಕ್ ಕೊರ್ಲೆ ಭಾರಿ ಅಪೂರ್ವ ಏರು ಯಾನ ಗುರ್ತುಂಡ ಓಲ್ತಾ ಭಾರಿ ಅಪೂರ್ವ ಯಾನ್ ದಿನೋಲ ಲೈವ್ ಬರ ಸ್ಟಾರ್ಟ್ ಆದ ಒಂಜಿ ತಿಂಗಳ ಒಂದು ಬತ್ತನು ಅಚ್ಚು ಒಂದು ಕಿಶೋರೇರು ನಮ್ಮಲ್ತಾನ
ಬಾರಿ ಅಪರೂಪಗೆ ಏರು ಬಾರ ಸಚ್ಚು ಸಿಯಾ ರಡ್ಡು ಜನ ಏರು ಅನ್ಬಲ್ನೆ ಒಮ್ಮ ಗುರ್ತ ಉಪ್ಪಂದ ದಾನೆ ಅವು ಅವದಾಲ ಬುರ್ಚಿ ಹೂ ಕುರ್ಚಿ ಗೊತ್ತಿಜ್ಜಿ ಯಬ್ಬಾ ದೇವರ ಈ ಯೋಗೀಸನ ಒಂದು ಏರಲ್ಲಕ್ಕೊಂದು ಕಜಿಪ್ ಮಾಂಪ್ಲೆ ಮಾರ್ರೆ ಆಂಟಿ ಲೈಕ್ಗೆ ದೇವರ ಹಾ ಲೈಕ ಉಂಜಿನನ ಸಚ್ಚು ಅನ್ನ ಯಾನ್ ಏರು ಪಲ್ಲೆ ಅಕ್ಕನಕ್ಲೆಗೆ ಯೋ ದೇವರೇ ನಮ್ಮ ಮಂಡ ಪುರ ಹಾಳಾಂಡಿತ್ತೆ ಒಲ್ತ ಕಿಶೋರು ಕಿಶೋರ್ ಒಲ್ತಾ ಕಿಶೋರ್ ದಾಲ ಅವಡು ಬಕ್ಕ ಪಾತೇರು ಲೈಕ್ ಅವ್ರಲೆ ಇರ್ನ ನಾಟಕ ಪುರ ಯಾವು ಏರ್ನ ನಾಟಕ ಯಾವು ಏರ ಮಾರ ಎರೆ ಗೊತ್ತು ಸಚ್ಚು ಏರು ಸಿಯ ಏರು ಅವತ್ತದ ಕಿಶೋರ್ ಹೋಲ್ತಾ ಹೌದಾಯೇ ಸಿಯನ ಮೆಸೇಜ್ ಬಂದಾಗ ಸಚಿನ್ನ ಮೆಸೇಜ್ ಬರ್ಪುನಿ ದಾದನ ಗೊತ್ತಿಜ್ಜಿದೆ ದಾದ ಮನ್ಪುನು ದಾಯೆ ಲೇಟ್ ಬರ್ಪಿನಿ ಮೆಸೇಜ್ ಗೊತ್ತಿಜ್ಜಿ ಯಾನುವರಿ ಪಾಪದಯ ನಾನು ಆ ನಾ ನಡುಕು ಲೆಪ್ಪೊಡ್ಚಿ ಅಮ್ಮ ದೇವರೇ ಪಾಪದ ಯೋಗೀಶ್ ಆಂಟಿ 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 ಫುಲ್ ಫುಲ್ ಆಂಟಿ ನಿನ್ನ ಅಜ್ಜಿ ಕುಡು ನಾಯಿಂದ ಮನ್ನ ಆಯ್ದ ಮಗ ತಾತ ತಾತ ನೆರ್ಪಬೇಕಾಯನು ಆಯೆ ಏರ್ ಮಾರೆ ಯಾನು ಕಿಶೋರ್ ರಾಜಸ್ಥಾನ್ದಾಗೆ ಯೋಗೀಶ್ ಹೋಲ್ತಾ ಯೋಗೀಶ್ ಅಂತುಲೆಗೆ ಮಾರ ಸಾಯ್ತು పోతిನ ಎಕದಿಂಚಿ ಬೆಚ್ಚಾಪುಂಡು ಇಂಬೆರಡ್ಡು ಮೊಬೈಲ್ ಬರ್ತದ ಮೆಸೇಜ್ ಮಲ್ತಂದು ಪೋಡು ಸಚಿನ್ ಸಿಎ ಏರು ಸಿಎ ಪೊನ್ನಾನ ಕಿಶೋರ್ ಹೋಲ್ತಾ ರಾಜಸ್ಥಾನ ಅತ್ತ ಮುಲ್ತಾನೆವಾ ಮೂಲೆನ ಕೊಲ್ಲಂಡ ಸರಿಟು ಪಲ್ಲೆ ಮಾರ ಏರುಂದು ಕವಿತಕ್ಕ ಈರು ಮಿತ್ ತಿರ್ನ ಮಿತ್ತಾಜ ಯಾನು ಅಂಚ ಮಲ್ತೊಂದಿಜ್ಜಿ ಅವಾ ಅಯನ ದಾದ ಸಾವು ಯೋಗಿಸ ಸಹಿತ ನಮಗೆ ಉಲ್ಲೆ ಪ್ರವೀಣ್ ಕುಮಾರ್ ನಮಸ್ತೆ ಯಬ್ಬಾ ದೇವರೇ ಆಂಟಿ ಆಂಟಿ ಓ ಆಂಟಿ ಆಂಟಿ ಮರಲೆ ಬತ್ತೆ ದಾದಗೆ ಹಾ ಮುಡಿಪು ಅಕ್ಕ ಮುಡಿಪುದನಾ ಮುಡಿಪುದಾರ ಕೋಡೆ ಈರು ಅಕ್ಲೇನು ಕನ್ಫ್ಯೂಸ್ ಮಾಡ್ತಿದ್ದಾರೆ ಇನಿ ಇರ್ನ ತಾರೆ ಆಲಾಪುಂಡು ದೇವರ ಎಂಗ್ಲಿಗೆ ಮಂಡೆ ಹಚ್ಚತಿ ಎನ್ನ ಮಿತ್ತು ದಾಯ ಪಾಡುವ ಮಾರಯ ಅಲ್ಲಿ ನನ್ನ ಮದುವೆ ಆವಡು ಮಾರಯ ಸಚಿನ್ ಅನ್ನ ದಾಯೆ ನೆರ್ಪುಜಿ ರಾಯಗ್ ಆಯ್ಗ ಮರ್ಲು ಮರ್ಲು ಶೋಭಾ ಅವೇನು ಮಾತ ಗೆನ್ಬರ ಬಲ್ಲಿ ಸಯ್ಯಡೆ ಬಾಯ್ ಬಾಯ್ಗೆ ಬಾಯ್ ಪೋ ಆತೆ ಪೋಯ ಯು ಆರ್ ಫ್ರಮ್ ಯಾನು ಸುರತ್ಕಲ್ ಆಪುಂಡ ಕಿಶೋರ್ ಆಪುಂಡ ಆ ಯೋಗೀಶ್ವರ ಒಂಜಿ ಲೆತ್ತಂಬೋದು ಓಲನ್ ದಕ್ಕದ ಬೇಲೆ ಅಂಚಿ ಕಡಲ್ಗು ಕವಿತಾರ್ ಎಲ್ಲಂಚಿ ಮದಿಮೆ ಎಂಕ್ ಎನ್ನ ಮಿತ್ತ ಆಜ ಒಂಜಿ ಆಜ ಪಾಡೊಡ್ಚಿದ ಅಮ್ಮಯ್ಯ ಪೋ ಪಿರ ಬರೋಡ್ಚಿ ಕೋಡೆ ಸಹಿತೆ ಹೊತ್ತಿಲ್ಲ ಹಾಕೋದು ಮತ್ತೆ ಐತೆ ಇರ್ನ ಮಿತ್ತ ಆಜ ಕವಿತಕ್ಕ ಸೋಬಕನ ಮಿತ್ತ ಆಜ ಚಟ್ಟ ಕುಲ್ಲವೇ ಸೋಬಕರ ಮಿತ್ತ ಆಜ ಬಾಡ್ನ ಚಟ್ಟಕುಲೆ ಮೇನೊಂಜಿ ಕೈ ಒಂಜಿ ಕಡಪಲೆ ಮಾರ್ರೆ ಭಾರತಿ ಅಕ್ಕನ ಮಿತ್ತಾಜ ಮುಂಗು ಮುಸುಂದು ಅರ್ಥ ಮಾಡ್ರಂಟು ಎಂದ ಮಿತ್ತಾಜ ಬಂಡ ದಾಯಿಗ್ ಪಾಪ ದಕ್ಕುನಿ ಉಪ್ಪಡಂಚಿ ಆಯ್ನ ಎಂಚಿ ಕರ್ಮನ ಬಕ್ಕ ಒಂಜಿ ಒಯ್ಕಲ ಪ್ರೇಜನ್ ಇಜ್ಜಂದಿನ ಪುರ ಓಯ್ ಸೋಬಕ್ಕನ ಮಿತ್ತು ಪಾಡೊಡ್ಚಿ ಎಂಕ ಕಂಡನಿ ಒಂಜಿ ಬಾಲೆಂಡು ಬೊರ್ಚಿ ಆಯೆ ಬರಿಟೆ ಉಪ್ಪಡಂಚಿ ಎಡ್ಡೆ ಆಪುಂಡು ఆయన ಒಂಜಿ ಕೈ ಬನ್ನಾಗ ಉಪ್ಪಡು ತೂಕ ದಾದಾಪುನ್ ತೂಕ ಒಂಜೊಂಜಿ ಕೈ ಬಸ್ ತಿಕ್ಕಿ ಮೂಜಿದಲ್ಲ ಸಮಾಧಾನ ಪೆರಡು ನಿಕ್ಕು ಅಂದ ಮಾರ ಸೈತು ಗೊತ್ತಿನ ಪೇಟೆ ಕಮ್ಮಿ ಬಾ ಸುರೂಟು ಸಚ್ಚುಗ ಹಾಕೊಡು ಗೊತ್ತಾಡ ಅಂದ್ ರಡ್ಡು ಜನ ನಾಟಕ ಮಂತ ಬರ್ತೀನಿ ಓಕೆ ಎಂಕ್ ದಾಲ ಬೇಜಾರಿಜ್ ರಡ್ಡು ಲೈಕ್ ತಿಕ್ಕುಡು ಎಂಕ್ ಹ ನೀತು ಇನಿ ಇಜ್ಜಲು ಕುದುರೆ
ನೀತು ಇನಿ ಇಜ್ಜಲು ಕುದುರೆ ಏರ್ದೆಚ್ಚು ಯೋಗೀಶ್ ಆಂಟಿ ಆಂಟಿ ಫುಲ್ ಆಂಟಿ ಬ್ಯಾವರ್ಸಿ ಬೊಕನ್ನ ಬಾಡ್ಕೆ ನೋಡ್ಚಿ ಇತ್ತೆ ಸಿಯ ಹೊಲ್ತಾರು ಬೇತೆ ಮಾತು ರೆಡ್ ಕಂಡ ಅಲೆ ಕೊಚ್ಚಿ ಕಂಡಜ್ಜಿ ಬಾಲೆ ಮೂಜಿ ಜರತ ಮಿತ್ತ ಅಜ್ಜ ಸಿಯ ಏರಿ ಬಂದು ಗೊತ್ತಿಜ್ಜಿ ಓಕೆ ಕಿಶೋರಿ ಏರಿತ್ತೆ ಕಿಶೋರಿ ಏರು ನೀತು ಇನಿ ಇಜ್ಜಲು ಕುದುರೆಗೆ ಏರು ನೀತು ಕವಿ ನೀತು ಏರಿ ಓ ದೇವಾಯಿ ಕಿಶೋರಿ ಏರು ಎಂಗ್ಲ ಪೂರ ಮಂಡೆ ಹಾಲ ಒಂದೊಂದೆಟೆ ಇರ್ನ ಮಿತ್ತಾಜ ಎಂಗ ಗೊತ್ತಿಚ್ಚಿ ಚಪ್ಪೆದಿ ಎರಡು ಎನ್ನ ಮಿತ್ತಾಜ ಬಂಡ ಎಂಕ್ ನನ್ನಲ್ಲಿ ಯೂಟ್ಯೂಬ್ ಉಡು ಕಾಸು ಬರೋಡು ಮಾರ್ರೆ ಏನ ಕೆರ್ಪನ ಅಣ್ಣ ಸಚಿನ್ ತೂಲೆಗೆ ನೀತು ಅಕ್ಕಯ್ಯೇ ಇರಲಕ್ಕನೆ ಅಂದು ಹೊಲ್ತಾನಿತ್ತು ಮೇನ ಗ್ಯಾಲಕ್ಸಿ ಮೊಬೈಲ್ ಬತ್ತೇನ ಆ ಜಪಾಡು ನೀ ಈರು ಕಾಸು ಮಲ್ಪ್ಲಿ ಐಕೆತ ಮೊಬೈಲ್ ಯೂಟ್ಯೂಬ್ ಅಂತಂದಿ ನಾನು ಬ್ಯಾಂಕ್ ಅಕೌಂಟ್ ಹೆಂಗೆ ಕೊರ್ಲಿ ಹೆಂಗೆ ಯಾ ಕೊರ್ಪೆ ಬ್ಯಾಂಕ್ ಅಕೌಂಟು ಕಿಶೋರ್ ಪುತ್ತೂರಿಗೆ ಬಾಯ್ ಯೋಗೀಶ್ ಅಲ್ಲ ಗ್ಯಾಲಕ್ಸಿ ಮೊಬೈಲ್ ಮತ್ತೆ ಸಚಿನ್ ಮೊಬೈಲ್ ಬೋಡ ಗ್ಯಾಲಕ್ಸಿ ಉಂಡು ಗ್ಯಾಡ ಶೋಭಾ ಪೋಯ್ನಾ ಕಿಶೋರ್ ಸಿಯಾ ಸಚ್ಚು ಕಾಸ್ ಕೆ ಎಸ್ ಎಸ್ ಓ ಸರಿ ಅಣ್ಣ KSS ಸಿಯಾ ಕೋಡೆ ಓಲಿತ್ತಾರೆ ಸಿಯಾ ಬೊಂಬ ಹಿಡಿತೀನಿ ಕಿಶೋರ್ ಓಲಿತ್ತೀನಿ ಅಂದ್ರೆ ಕಿಶೋರ್ ಇತ್ತೆ ಪೊಸತ್ತ ಅಲ್ಲೇ ಜಾಯಿನ್ ಆಯ್ನ ಕಿಶೋರು ಯಾನ್ ಪೋಪೆ ಬಾಯ್ ಪೋಡಿದು ಪೋಪಿನಾ ಶೋಭಾ ಬಾಯ್ ಬಾಯ್ ಪೋಡಿದು ಪೋಪನಾ ಐಕ್ ಮತ್ತೆ ಪೋಡಿನಾ ಯಾವ ನಮ್ಮ ಪೋಡಿನ ಇಚ್ಚಿಯ ಬಿಂದಾಸ್ ಬಿಂದಾಸ್ ಸೋಬಕ್ಕಾಗ ಮಂಡೆ ಹಾಲಾತನ್ ಮಂಡೆ ಹಾಲ ಒಂದಿನ ಕಡೆ ಹಾಲಾತನ ಇದು ನನ್ನ ಈ ಎಡ್ಡುಂಡು ನನ್ನ ಎಡ್ಡುಂಡು ನನ್ನ ಅಭಿ ಪಿಕ್ಚರ್ ಬಾಕಿ ನನ್ನ ಪಿಕ್ಚರ್ ಸುರು ಇನ್ನು ಗೀತಾ ಬೈಜೇರು ತೂಲಗೆ ಕಿಶೋರ್ ಈ ನನ್ನ ಮರ್ಲೇನೆಯ ಪತುಲ ಮೊಕ್ಕಲ್ಲ ಒಟ್ಟಿಗೆ ಸೇರ್ದು ಸಚ್ಚು ಬುಡು ಬುದು ಬೈದೇರು ಇನಿ ಬೇಗ ಬರ್ರೆ ಬಂತೇರು ನಿನ್ನೊಟ್ಟಿಗೂ ಸೇರ್ನ ಮರಲೇ ಆಪೇರು ಯೋಗೀಶ್ ಹಾಯ್ என் காப்பு ஜாயிட இங்கே ఆయన పూండలు కోపల వరదు ఉన్నట్టే అయ్య హాయ్ అయ్యి పరందుల్లి నైండ పోను ಯೋಗೀಶ್ ಲೈಕ್ ಸಬ್ಸ್ಕ್ರೈಬ್ ಇಟ್ಸಾಯ್ತು ಬೋದಿನ ತೂಬಿನ ಏ ಬರ್ಪಿರ ಸಬ್ಸ್ಕ್ರೈಬ್ ಮನ್ಪಲೇವಾ ಬೊಕ್ಕೆನಲ್ಲ ಕಡೆ ಪಾರ್ಟಿ ಉಣ್ಣಿಗ್ಲಿ ಗಮ್ಮತ್ ಮನ್ಪಗ ಇತ್ತತ್ತು ಕಾಸು ಬತ್ಬೇಕ ಕಾಸು ಬರಡು ಬೊಕ್ಕ ತೂಕ ದೇವರು ಎತ್ತವಡು ಇನ್ನೊಮ್ಮೆ ಯೋಗಿಸ ಎಲ್ಲಂಜಿ ಗಣಪತಿ ನೀರಿಗೂ ಬುಡ್ಪಿನಾನಿ ಬದಲು ನಿನ್ನೆ ನೀರುಡು ಬುಡ್ರೆಂಡು ಸೋಬಕ್ಕಾಗ ಪ್ರಪೋಸ್ ಮಲ್ದೇರಿಗೆ ಅಂಚ ಇನ್ನಿ ಲೈವ್ಗೆ ಬರ್ಪುಜೇರು ಸೋಬಕ್ಕ ಬೈದೇರು ಸೋಬ ಅಕ್ಕ ಆಯ್ಗು ಆಯ್ಪಲ್ನೆ ವರ್ರ ಆಯ್ ಪೋವಡು ಆಯ್ ಪೋಪುಜೆ ಯೋಗೀಶ್ ಹಾಯ್ ಯೋಗೀಶ್ ಹಾಯ್ ಹಾಯ್ ಬಾಯ್ ಬಾಯ್ ಯೋಗೀಶ್ ಹಾಯ್ ಯೋಗೀಶ್ ಟಾಟಾ ಬಾಯ್ ಆಂಡ ಪಾಡ್ ನನ್ನ ಬತ್ತು ನಮ್ಮಿನ ಜಾಗ್ರತೆ ನನ್ನ ಬತ್ತಿನದೇ ತక్కువనే ఆయన కవిత పండిలక్క యాన్ అంక్ ఉన్నది యాన్ ఆంటీ అని ఆయన అంకుల్ బండ వచ్చి ఎంకొరచవు
ఆయన భాష ఎన్ని దాదన్న ಗೊತ್ತಿಜ್ಜಿ ಮಾರ ಸರಿ ಕಟ್ಟು ಭಾಷೆ ಎಲ್ಲ ಪನ್ಪುಜಿ ಊರು ಪನ್ಪುಜಿ ಏರುಂದು ಪನ್ಪುಜಿ ನಟುನೈ ಸೊ ಬಕ್ಕ ಮದುವೆ ಆತಂಡು ಒಂಜಿ ಬಾಬಂಡು ಸುದ್ದೇಶ್ ಕೋಟ್ಯಾನ್ ಬತ್ತೇರು ಹಾಯ್ ಅನು ಕಟೀಲ್ ಬತ್ತೇರು ಹಾಯ್ ಬಲೆ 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 ಏರ್ಲೆತ ಬತ್ತೀನೇರೇನು ಸುರೂಟು ಮಿತ್ರ ಕೈ ಕೊಂಚ ಲೈಕ್ ಕೊರ್ಲೇವೆ ಮದಪಡ್ಸಿ ನಿಮ್ಮ ಅಮೂಲ್ಯವಾದ ಹಸ್ತದಿಂದ ಒಂದು ಲೈಕ್ ಕೊಡಿ ಹಾಯೇ ಅಂಕಲ್ ಹತ್ ಹಾಯೇ ಪೆಟ್ಟ ಕಮ್ಮಿ ಮಾರಿ ಬತ್ತೆ ಕಿಶೋರ್ ಹಾ ಕಿಶೋರ್ ಹಾಯ್ अबा ए योगीश इधर देखो किशोर है सचिन है और सिया है उसको हाय बोलो हाय बोलो उसका सब हाय बोलो किशोर किशोर का हाय बोलो ये एंकले गिरेगी तब से मल नांडा आएगले के मल पुजावे बस आयला कमा नाही नमूने आहेत जीप आहे हां नेट नाही बेवफाई ಇಂಚಿನ ಪನ್ಪೆನ ನನ್ನ ಮರ್ಯಾದೆ ದೆಪ್ಪೊಡ್ಚಿ ಇಜ್ಜಪ್ಪ ದೆಪ್ಪರೆಜ್ಜಿ ನಂಬರ್ ಕೊರ್ಪೆ ಐಕ್ ಸೆಂಡ್ ಮಲ್ಪುಲೆ ಸಿವಿ ಓ ನೆಟ್ ನಂಬರ್ ಕೊರು ಚೆನ್ನ ಇರು ಒಂದೊಟ್ಟೊಂಜಿ ನಂಬರ್ ಕೊರೊಚ್ಚಿ ಸಿ ವಿ ಸೆಂಡ್ ಮನ್ಪರೆ ಯಾನು ಇರ್ನ ಪಲ್ಲೆ ಯಾನ ಆಯನ ಮಗನ ಟೈಟ್ ಕಡ್ಪರ್ಪವನ್ ಇರ್ ಪಾತೆರ್ನ ಕೇಂದ್ರೆ ಖುಷಿ ಆಪುಂಡಿಯೇ ಇರ್ ಕುಲ್ಲೆ ಐಕೆ ಅನ್ ಪಂಡಿನಿ ಪೋಡ್ಚಿ ನನ್ನ ಮಸ್ತುಂಡು ಐಡ ನೆಟ್ಟಿಜ್ಜಿಗೆ ಏರಡ ಯೋಗೀಶ್ವರ ಯಾನ್ ಪಾಡೋಡ ಹಿಂದಿ ಪಾತಿರಡ ನೆಟ್ ಕೊರ್ಪುಜಿ ಇರ್ಬಕ್ಕ ಮೆಸೇಜ್ ಮನ್ಪಲೆ ಇಂಕ ಯೋಗೀಸ ದೇವರೇ ನೇ ಹಂದು ಕಟ್ಲಿ ಇರಡ ಯಾ ಪನ್ನತೆ ಪಿಸ್ತಲ್ ಬತ್ತಮಲೆ ಎಂದು ಎಂಬೇನಂಜಿ ಶೂಟ್ ಮಂದಿ ಎಪ್ಪುಗ ಮಾರ್ರೆ ಎಂಕ ಆಯ್ ಪಂಡು ಚಪ್ಪಲ್ಡು ಉಂಡು ವಾದ್ಯ ನಂಬರ್ ಸೈ ಪೇರ್ ಒಂತೆ ಕಣ್ಣುಗೂರು ಏರಿ ಕಣ್ಣುಗೂರುಂಡು ವೈಟ್ ಎಂಚಾಕ್ವಾರು ఎన్నో వల్ల గన్ను పునుకోడు సారి పాలేగు పిస్తులంటే పిస్తులు ఎండ ಇತ್ತಿನಿ ಅಕ್ಕ ಅವೆಲ್ಲ ಯೋಗೀಶ್ ಬತ್ತೆ ಬಾದೆ ಅವರ ಮೂಜಿಕಾಯಿ ಬತ್ತನು ಮಾರಸ ಆಯ್ತು ಬೋತಿನ ಮೂಜಿ ಜನಕ್ಕೆ ಮೂಜಿ ಹಾಯ್ ಒಂಜಿ ಕಿಶೋರ್ಗು ಸಚ್ಚುಗು ಸಿಯಾಗು ಕರೆಕ್ಟ್ ಆ ಬಣ್ಣ ಮೂಜಿ ಹಾಯ್ మొబైల్కి అక్కడ అంతే పన్నాడు చెప్పాడు నీకు అలా మొబైల్ నీకు లాకోలే ಹೋಯ್ತಾ ಪಟಾಕಿಂದ ಹೋವಾಡ್ಲ ಸೈಡ್ ಏಟೆ ಆಯ್ ಒಟ್ಟಿಗೂ ಉಂತೊಡ್ಗೆ ಯೋಗೀಶ ಕಿಶೋರ್ ಕಾಲ್ ಮೀ ಕಾಲ್ ಏನು ಐದು ಮಲ್ಪೆ ಉಪ್ಪಾಡು ಬರೀಟಾಯ್ ತೂಲೆ ನಿಕ್ಲೆಗ್ ಮೂಜಿ ಅಕ್ಕದಕ್ಕಲೆಗ್ ಮೂಜಿ ಕೈಯತೆ ಎಂಕತ್ ಕಿಶೋರ್ ಯೋಗೀಶ್ ಫ್ರೆಂಡ್ ಆದಿಪ್ಪು ಅಂದ ಇನಿ ಅಂಚನ ಸಮ ಯೋಗೀಶ್ ಬೋದು ಕಿಶೋರ್ ಲೆತ್ತಾತಿರ್ ಬಲ ಬಲ ಅಂದು ರಾಜೇಶ್ ಕುಮಾರ್ ರಂಜಿತ್ ಕುಮಾರ್ ಹಾಯ್ ಹಲೋ ಎಂಚೋಲ್ಲರ್ ಏ ಚಾ ಪರಿಯರೇ ಚಾ ಇಜ್ಜಿ ಎಂಗಳ ಕಡೆ ಬರ್ತಾನೆ ಯೋಗೀಶ್ ಅಲ್ಲಿ ಬಾಯ್ ಬಾಯ್ ಆಂಟಿ ಅವನಿತ ಹಿಂದಿ ಪಾತೇರು ಯಾನು ಪಾತೇರ ಪಲ್ಯ ದಾದಂದು ಬನ್ನೋಡು ಹಿಂದಿ ಪಾತೇರು ಉಂಡುದ ಯಾನು ಪಾತೇರ ಪಲ್ಯ ಹಿಂದಿ ಒಲು ಪಾತೇರ್ವಿ ಇಬೇ ಏನ ಮ್ಯಾಟರ್ ದೆಪ್ಪು ಚವೆ ಇಜ್ಜಪ್ಪ कैसे हो आप ಎರಡು ಬನ್ನಿ ಎಂಟನಾ ಬೊಂಬೈ ಎನ್ನ ಫ್ರೆಂಡ್ ಹತ್ತು ಯೋಗೀಶ್ ಕೈಸೋ ಆಪ್ ಎರಡು ಎಂಡನಾ ಮೇಟೀಕು ಅಲ್ಲ ಕರ್ನಾಟಕ ನಾಲ್ಕೈ ಶೋಭಕ್ಕ ನಾಲ್ಕೈ ಹಿಂದಿ ಪಾತೇರು ಇಂಗ್ಲೀಷ್ ಪಾತೇರ್ಲಿ ಓ ಗಾಡ್ ಐ ಡೋಂಟ್ ನೋ ಇಂಗ್ಲೀಷ್ ಹೆಂಗೆ ಬರ್ಪಜಿ ಇಂಗ್ಲೀಷು ಯಾಮ ನಮಕಿಲ್ಲ ನಮ್ಮ ಓನ್ಲಿ ಕನ್ನಡ ಎಂಗುಲು ತುಳುನಾಡು
ಇಂಕುಲು ಕನ್ನಡ ಪಾತೆರ್ನು ನಾ ಆಪಲ್ ಇಂಗ್ಲೀಷ್ ಪಾತೆರ ಬಲ್ಲಿ ಹೆಂಗೆ ಇಂಗ್ಲೀಷ್ ಪಾತೆರ ಬಲ್ಲಿ ಬಂದಿಲ್ಲ ರಾಜ ಬರ್ದೇರು ಹೆಂಗೆ ಕವಿತೆ ಬಂತಲ್ಲ ಈ ನಾನು ಇಂಗ್ಲೀಷ್ ಪಾತೆರ್ನ ನಮಗೆ ತಾಜಾ ಬಂಡದು ಐಕೆ ಅಲ್ತಿರ್ ಬಕ್ಕ ಇಂಗ್ಲೀಷ್ ಪಾತೆರು ಜನ ರಂಜಿತ್ ಕುಮಾರ್ कैसे हो आप मैं ठीक हूँ आप कैसे हो ಎರಡು ಎಂಡಗೆನ್ನ ಅಡಗೆನ್ನ ಯಾತ್ ಯಾ ಸಚಿನ್ನ ಗರ್ಲ್ ಫ್ರೆಂಡ್ ಅವೇ ಹಾ ಪ್ಲೀಸ್ ಡೋಂಟ್ ಕ್ರಿಯೇಟ್ ಫೇಕ್ ಐ ಡಿ ವಿ ಆರ್ ತುಳುನಾಡು ಪೀಪಲ್ ಡೋಂಟ್ ಸೆಂಡ್ ಬ್ಯಾಡ್ ಕಮೆಂಟ್ಸ್ ರೆಸ್ಪೆಕ್ಟ್ use your mouth with good words give a respect and take respect okay sasara book english baate oh really oh yes nannala yogi jidani why daig cs achuna girlfriend ge ನನ್ನ ಈರು ಉರ್ದು ಪಾತೆರ್ಲೆಕ್ಕ ಏನು ಉರ್ದು ಪಾತೆರಡಾ ಓ ಬಲಂತರಿ ಬಾಡ ಕಡ್ಸಬರಿ ಬಾಡ ಇಡ್ಲಿದ ಉರ್ದದ हाँ मैम कहा ना हो गया आपका मेरा खाना नहीं हो गया आप बाकी है थोड़ा बाद में खाना खाता है अभी लाइव में है ना इसलिए దాదా మల్పును కాలగు తక్క కోల కట్టోడు కరెక్ట్ ఓన్లీ బీజేపీ ಎಸ್ ಓನ್ಲಿ ಬಿ ಜೆ ಪಿ ನಾನು ಅವೇ ಟೆನ್ಷನ್ ಮನ್ಪೊಡ್ಚಿ ಇಂಗ್ಲೀಷ್ ನೆರ್ಂದಲ್ಲ ಯಾವಜಿ ಆಯ್ಗ ಆಯ್ಗ ಅರ್ಥನೇ ಆಪಜಿ ಎಡ್ಡೆ ಪಂಡೆ ಅಕ್ಕ ಮಮ್ಮಿ ಪಂದಿರಿ ಊಲು ಏನು ಮಮ್ಮಿ ಬಂಡೆನಾ ಈಗ ಆಯ್ಗ ಅರ್ಥ ಅಪ್ಪಜಿ ಆಯ್ ಖಾಲಿ ಆಂಟಿ ಹಾಯ್ ಡೇ ಆಂಟಿ ಫುಲ್ ಆಂಟಿ ಆತಿ ಐದು ದಾಲ ಬರ್ಪುಜಾಯ್ ಗೋಲಿ ಇನ್ನ ಹಿಂಗೆ ವೇಸ್ಟ್ ಅಂಡಿ ಬೊಕ ದಾಯ ಪಾಡೋಡು ಅಂಚಿನಾಕಿದೆ ಇಂಗ್ಲೀಷ್ ಶೇ ಅವೇ ಒಂಜಿ ಎರಡು ಜೋಕ್ಲಿ ಕಲ್ಪದುಂಡ ಅಲ್ಲಿ ಬರಟ್ಟಿ ಜೋಕ್ಲಿ ಇಂಗ್ಲೀಷ್ ಕಲ್ತದಾರ ಮೂಡಿತ್ತ ಇಂಗ್ಲೀಷ್ ಅಂದೇರು ಗಗನ್ ಶೆಟ್ಟಿ ಹಾಯ್ ಬಲೆ ಲೈವ್ಗೆ ಜಾಯಿನ್ ಆಗಲಿ ವನಿತಾ ಚಾಲಿನ್ ತುಳುನಾಡ್ದ ಕುಲು ನಮ್ಮ ತುಳುಪಾತೆರಡು ಕರೆಕ್ಟ್ ಎಂಚ ಉಲ್ಲಾರ ಮ್ಯಾಮ್ ಯಾನು ಹುಷಾರುಲ್ಲ ಯಾನು ಹೊರಮಂಡ ತಿರಡೆ ಯಾನು ಹುಷಾರಿಲ್ಲ ಸೌಖ್ಯ ಇಂದು ಇಂಚ ಖುಷಿ ಆದಿಲ್ಲ ಇಂಚೊಪ್ಪು ತೇಲ್ತೊಂದು ಬತ್ತೊಂದು ಮಂಡೆ ಬೆಚ್ಚ ಬಿಡ್ಲೆ ಮುಂಕು ಮುಟ್ಟ ಬರ್ಲೆ ಸಚಿನ್ ಲಕ ಆಯ್ಗ ಆಂಟಿ ಆಯ್ಗ ಭಾಷೆನೇ ಇಜ್ಜಿ ತೋಜುಂಡು ಸಚಿನ್ ಅನ್ನ ಈ ಸಚಿನ್ನ ಲವರ್ಗೆ ವನಿತಕ್ಕ ಈರ್ಲ ಬತ್ತೇರು ವನಿತ ಬತ್ತೇರು ತಾರು ರಡ್ಡು ಉಣರೆ ಬೊದಿತ್ತೇರು ಬತ್ತೇರು ರಂಜಿತ್ ಕುಮಾರ್ ವನಸಾಂಡ ಇಜ್ಜಿ ನನವಡು ಅವೇ ಆಂಟಿ ಮರ್ಲಿ ಓಕೆ ಟೇಕ್ ಕೇರ್ ಪೋಪನೆ ಕಟೀಲ್ ಪೋಪನೆ ನಿಜ ಸಾಲಿಯನ್ ಕರೆಕ್ಟ್ ಬಂದಿರ ತಯಾರು ಕರೆಕ್ಟ್ ಓ ಹಸ್ರಪ್ ಬತ್ತೇರು ಟ್ರ್ಯಾಕ್ಟರ್ ಬತ್ತ ನಿಂಗೆ ಮೀನು ಕಂತೇರು ಊಟ ಆಯ್ತಕ್ಕ ಇಲ್ಲ ಇನ್ನಾಗಬೇಕು ಏರು ಸಚಿನ್ ಪರ್ಪೇರಾ ಯದಾದು ಉಂಡಲ್ಲ ಎಂಕ್ ಮಾಲುಂಡ ಆಯಿ ಧರ್ಮ ಮಾ ಬ್ಯಾಂಕ್ಗೂ ಪೋರುಂಡು ದಾಯಿಗೆ ಯಾನ್ಕೆ ಏಂದಿಜಿ ಕಾಸಿರಡ ಶಿ ಹೆಂಗ್ ಬೊರ್ಚಪ್ಪ ಹೆಂಗ್ ಬೊರ್ಚಿ ಇತ್ತೆ ಅಂದಾಲ ಬೊರ್ಚಿ ಕಾಸು ಅಕಲ್ಲೆದ್ರ ಕುರುಡಿಚಿ ಕಾಸು ಪೂರಕೇನ್ವಿ ಎಂಕಲ ಕೊರ್ಲೆ ಬಂಡು ಸಚಿನ್ ಊರು ದುಂಬುಗೇನ್ವಿ ಎಂಕ್ ಕಾಸು ಕೊರ್ಲೆ ಎಂದು ಅಕ್ಕ ನಮ ಒಂಜಿ ಬೇಲೆ ಮಲ್ಪುಗನ ಬಲ್ಲ ಎಂಕ್ ಬೇಲೆ ಹೆಜ್ಜಿ ಮಲ್ಪುಗ ದಾದಾ ಸಿಯನ ಗುರ್ತ ಇಜ್ಜಿ ಬಂದು ಎನ್ನ ಮಿತ್ತು ಆಜ ಪಾಡಿನಿ ಜೋಕ್ಲಿ ಟೀಚರ್ ಇಜ್ಜಂದಿಲ್ಲ ಕಾತು ಅಂದು ಪೊಕ್ಕಡಿಜ್ಜಿರಲ್ಲ ಸಪ್ ಮೀನು ಬೋಡ ಚೀಲ ಬತ್ತಂಬಲೆ ಮಲ್ಪೆ ಬರೋಡ ಅಟೆ ಬರೋಡ ಆವಿಯೇ ಐಕದಾದ ಆವಡು ಕೊರ್ಪಿನೇಕ್ ಅತಿ ಬ್ಯಾಂಕ್ ಪೋವೆ ಬಂಡರ ಅತ್ತೆ ಐಕ್ ಇತ್ತೆ ಪೋರ್ಚಿ ಅಕಲೆದು ಕುರುಡ್ಚಿ ಅವೇ ಇಂಕ್ ಮೆಲ್ಲ ಕೊರ್ಲೆ ಕಾಸು ಎಲ್ಲೋ ಕವಿತಾ ಆ್ಯಂಡ್ ಶೋಭಾ
ಅಲ್ಲೇ ಗಗನ್ ಶೆಟ್ಟಿ ಹಲೋ ಕವಿತಾ ಶೋಭನ್ ಹಾಯ್ ಪನ್ನೆ ಹಲೋ ಕಿಶೋರು ನಮ್ಮ ರಡ್ಡು ರಡ್ಡು ಉನ್ಕನಾ ವೈಟ್ ಕುಕ್ಕುಡು ರಡ್ಡು ಉಂಡರಪ್ಪ ಸಚ್ಚಿನ ಮುಯ್ ಮೂರ್ತುಲ ಕಿಶೋರ್ ಅರ್ಕೇನು ಸಚ್ಚ ಬರ್ಪೇರ ಅಂದು ಸಿಯಾ ಪರ್ದ ಟೈಟ್ ಮೂಗು ಮುಟ್ಟ ಬರ್ಪೇರು ಕುಕ್ಕುಡು ಉಂಡರಪ್ಪ ಕುಡ್ಲಲಾವ್ ಮಲ್ಪೆಗ್ಲಾವ್ ಯಾ ಬನ್ನ ಪನ್ಪೆ ಎಂಕ್ ಕೊರ್ಲೇವೆ ಮೀನು ಶೋಭ ಕೂಡ ಹಾಯ್ ಬರೋದಲ್ಲಿ ಎಂಕ್ ಬಡಲ ಪುಂಡು ಮೀನ್ ತೂದಾ ಮೀನು ಪೊಯ್ ಎಂಗ ರಿಕ್ಷಾದಾರ ಇಜ್ಜರತ ಗೀತಾ ಡ್ರೈವರ್ ಬೈ ಇಜ್ಜೇರಿ ಇಜ್ಜರಿ ಮೀನು ಬರ ಕಂಡ್ರೆ ಪೋತೊಲಿ ಆತ ಶೇ ಅನ್ನೆ ಓಡಿಪೋಯ್ರ ಅನ್ನೆ ಅವಳು ಬಾರ್ಡ್ ಬಾಚಲ್ ಕೊರೋದಲ್ಲಿರು ಮಾತೆರೆಗ್ಲ ಏಸಿಯಾ ಸಚಿನ್ ಉಂಡತ ಮೂಗು ಮುಟ್ಟ ಬರ್ಪೆ ಚೌತಿ ಕಾರಿದು ಕೊರ್ಪೆ ಅವೇ ಓಕೆ ಚೌತಿ ಕಾರಿದು ಕೊರ್ಲೆ ಎಂಕ್ ಮುರುಮೀನ್ ಕೊರ್ಲೆ ಅವೇ ಮಲ್ಲ ಮುರುಮೀನ್ ಕೊರ್ಲೆ ಬಕ್ಕ ಬಂಗುಡೆ ಬುಡ್ಚಿ ಜಾಸ್ತಿ ಬುಡ್ಚಿ ಎಂಗ್ ಮುರುಮೀನ್ ಯಾವು ಜಾಸ್ತಿ ಬುಡ್ಚವೆ ಕೊರ್ಪರ ಬಲ್ಲೆ ಇದು ಓಲಿಪ್ಪುನು ಬಲ್ಲೆ ಯಾ ಸತ್ಯ ತೊಟ್ಟೆ ಪಾತಂದೆ ಬರ್ಪೆ ಅಲ್ಪ ಒಂಜಿ ವಿಡಿಯೋ ಕ್ಲೈಮ್ ಅನ್ಪುಗ ಯಾ ಪನ್ಪೆ ಮುಲ್ತುಲೆ ಹಾಯ್ ಗಾಯ್ಸ್ ಏನ್ ಚೊಲ್ಲರು ಮಾತಾ ಯಾನು ಮಲ್ಪೆಗ್ ಬೈದೆ ಅಸ್ರಫ್ ಟ್ರ್ಯಾಕ್ಟರ್ ಅಂಡ್ರು ರೀಲ್ಸ್ ಇರುತ್ತೆ ಯಾರು ಹೆಂಗೆ ಮೀನು ಕೊರ್ಪೇರಿಗೆ ಪಂಡದು ಬೈದೆ ಅಂಚ ಮಲ್ಲ ಮುರುಮೀನ್ ಪಾತಂಬರಂದಿಲ್ಲ ವಲ್ಲ ಕುಡಿ ಸಚಿನ್ ಎನ್ನ ಅಕ್ಕ ತಿಂದಿ ಒಕ್ಕ ವನಿತಾ ನಿಗುಲು ಮೀನ್ ಪನ್ನಗ ಆಸೆ ಆಪುಂಡು ಅಲ್ಲೇ ಪಾಪ ಅರೆಗ ಆಸೆ ಅಂಡು ವನಿತ ಇರೀಗ ಮುರುಮಿನಾವ ಡಿಸ್ಕ ಮೀನಾವ ಬಟ್ಟಿಯಾ ಬಟ್ಟಿ ಕೊರ್ಲೆ ಯಾ ಮುಲ್ಕ ಅಂತ ಮಾರ್ವೆ ಒಂತ ವನಿತಾ ಕೊರ್ಪೆ ವೀರಿಗೆ ಮೀನು ಓಕೆ ದಾನಿ ಅಕ್ಕ ಎಂಕೆಲ್ಲ ಲವ್ ಕಟ್ ಮಲ್ಪರ್ ಬಂದು ಎಂಗ್ ಲವ್ ಕಟ್ ಮನ್ಪುಜ ಗೊತ್ತಾಂಡತ ಸಚ್ಚಿ ಆಪ ಬನ್ನಗಲ ಪನ್ಪುನು ಮಕ್ಕಳಕ್ಕೇನು ಏರ್ ಬತ್ತನಲ್ಲ ಪ್ರವೀಣ್ ಬತ್ತನಲ್ಲಕೇನು ಪ್ರವೀಣನ್ನ ಮಾಲುಂಡ ಒಂತ ಕೊರ್ಪರ ಆಯ್ಕೆ ಬೆಟ್ಟ ಕಮ್ಮಿ ಬುದಾರ್ದೀತೀನಿ ಅವಂದು ಸಿಯ ಸಚ್ಚು ಏರು ಸಚ್ಚು ಹೊಲ್ತಾರು ಮೆಲ್ಲ ಪರಿ ಪನ್ಪುಜಿ ಸಚ್ಚುಡ ಸಚ್ಚಿ ಏರು ಪಲ್ಲ ಪನ್ಪುಜಿ ಪ್ರವೀಣ್ ಹಾಯ್ ಕಿಶೋರ್ಲ ಬಕ್ಕ ಅಸ್ರಪ್ಲ ಮೀನ್ ಕೊರ್ಪೆರ್ ಎಂಕ್ ವನಿತಾ ಸಿಸ್ಟರ್ ಇದೇಗ ಅಂಜಲ್ ಗೋಣಿಡು ಪಾಡ್ದು ಕೊರ್ಪೆ ವನಿತಾ ಬಾಂಬೆ ಉಪ್ಪುನು ಇರು ಬಸರ್ ಬಾರ್ದು ಕಡುಪುರ್ಲಿ ಅಲ್ಪ ದೇತನ್ ಬೇರಾರು ಬಾರು ಫ್ರಿಜ್ ಇರ್ದಿದೆ ಶೋಕ್ ತಿನ್ವೇರ್ ಮಾರ್ರೆ ಪಾಪ ಅಲ್ಪ ಅಕ್ಲೆ ಫ್ರೆಶ್ ಮೀನ್ ತಿಕ್ಕೊಂಡ ಬಾಂಬೆಡು ಎನ್ನ ರೀಲ್ಸ್ ತೂಯರೇ ಯಾ ರೀಲ್ಸ್ ಬಾರ್ದೆ ವನಿತಾ ಏನ್ ರೀಲ್ಸ್ ಬಾರ್ದೆ ಆಯೇ ಅಪ್ಪಲ ಮಾಲು ಉಂಡ ಉಂದೆ ಕೇನು ಅನ್ನ ಒಬ್ಬ ಮೋಕೆನೆ ಸಚ್ಚು ಐ ಲವ್ ಯೂಗೆ ವಾವ್ ಅಂಜಲ್ ಓ ಮೀನಿಪ್ಪಡು ಗೊತ್ತ ಕೊರ್ಲಿ ಮುಲ್ಪ ಅವು ಮೀನ್ ಬರ್ಪುಜಿ ಈರ್ ನಲ್ಪಲೆ ಡಿಸ್ಕ ಮೀನ್ ಕೊರ್ಪೆ ಡಿಸ್ಕ ಮನ್ಪಲೆ ಅಲ್ಲೇ ಸಚ್ಚು ಸಚ್ಚುಗೂ ಪ್ರಪೋಸ್ ಬರೋದುಂಡು ಐ ಲವ್ ಯುಗೆ ಸಚ್ಚು ಎಲ್ಲಿದ್ದರು ಸ್ಟೇಜಿಗೆ ಬರಬೇಕು ಇಲ್ಲಿ ಪ್ರಪೋಸ್ ಬರ್ತುಂಟು ಸಚ್ಚಿ ಏರು ಬನ್ಗೆ ಸಚ್ಚು ಏರು ಎಂಕ್ ಸಚ್ಚು ಏರು ಕಿಶೋರು ಈ ಪರಬ್ಬುಗಳ ಬರ್ಲತ್ತ ದಾದ ಬರ್ಲು ಅಪಗಂಡ ಕುಲಬಾಗ್ ಸಾಸ್ಕ ಸನ್ಸೆಟ್ ದಕ್ಕು ಬಲೆ ವನಿತ ಅಕ್ಕ ಓಡೆ ಕುಲಬಾಗ್ ಊಲ್ಪ ಯಾಂಚೂರ್ ಬೊಕ್ಕ ಬರ್ಪೆ ಬಂಗುಡೆ ಬೂತಾಯಿ ಕಡ್ಡೆಯಿ ಮುರು ಎಟ್ಟಿ ಅಂಜಲು ಸೀಡಿ ಬೊಲಂಜೀರು ಮದಿಮಾಲು ಡಿಸ್ಕೋ ಸುವಾದಿಯಾ ಓ ಕಿರಣ ಎಂತವಾ ಎಂತ ಮುಂಬೈಗೆ ಹೋಗ್ಬಿಡ ಗಾಡಿ ಇನಿ ಇಂಚ ಎನ್ನ ಡಿಯರ್ ಮೈಂಡ್ ಇಂಚಿನ ಇನಿ ಎಂಚ ಎನ್ನ ಡಿಯರ್ ಮೈಂಡ್ ಉಂಡು
ಇಲ್ಲ ಅದ ಲವ್ ಟು ಬುಡ್ದಾರ್ ಯಾನತ್ತು ಸಿಯಾ ಸಚಿನ್ಗೆ ಐ ಲವ್ ಯು ಬಂಡಿ ಹೆಂಗದೆ ವಾವ್ ಬ್ಯಾಂಗ್ಳೂರ್ ಲಾಕ್ಸ್ ಬತ್ತೇರು ಹಾಯ್ ಪಾಡ್ಲೆ ಬಸ್ಸಿಟ್ಟು ಪಾಡ್ವೇರು ಇದು ಎತ್ತಲ್ಲೇ ಅವಳು ಒಂತಲೇ ಮಾತ್ರ ಕಾತೊಂದು ಬ್ಯಾತಕುಲ್ದು ಎತ್ತಲ್ಲ ಬ್ಯಾಂಗ್ಳೂರ್ ಲಾಕ್ಸ್ ಹೇಗಿದ್ದೀರಿ ಅಲ್ಪ ಮೀನು ಶಾಸನ ಗೊತ್ತಿಪ್ಪು ವನಿತಾಗ ಅಂದೆ ವನಿತಾರೆ ಗೊತ್ತುಂಡೆ ಅವಳು ದೇ ಅಕ್ಕ ಕಿಶೋರ್ ಐ ಲವ್ ಯು ಬನ್ಪೇರಿ ಏರಿಗೆ ಬನ್ನಿ ಎಂಚ ಯಾನ್ ಸೌಖ್ಯ ಬ್ಯಾಂಗ್ಳೂರ್ ದಾರಿ ಇರೆಂಚ ಉಳ್ಳಾರು ಸೌಖ್ಯನೇ ದಾದ ಅನ್ನ ಮದಿಮೆ ಆಯ್ನಕ್ಕಲ್ಲ ಅಂಚ ಕೇನು ನೀ ಕೇನಡಪ್ಪ ಆಸೆ ಮಗಿ ಉಂಡೆ ಓಯ್ ಕಿಶೋರ್ ಅನ್ನೆಲ್ಲ ಐ ಬನ್ನತ್ತ ಎಂಕೆ ಎಣ್ಣಿ ಸೂಪರ್ ಎಂಕ್ಲ ಇನ್ನ ವ್ಲಾಗ್ ಉಂಡೆ ಬ್ಯಾಂಗ್ಳೂರ್ ವ್ಲಾಗ್ಸ್ ಇರಿ ವ್ಲಾಗ್ ಒಂದುಂಡ ಚಾನಲ್ ಉಂಡಾ ಬ್ಲೂ ಕೊರಡಾ ಚಾನಲ್ ಉಂಡ ಇಜ್ಜ ಬಲ್ಲೆ ದಾಯ ಗೊತ್ತಂಡೆ ಇತ್ತಾನಿರೆ ಬ್ಲೂ ಕೋರ್ನ ನೆಕ್ಸ್ಟ್ ಇರೆ ಬರ್ರ ತಿಕ್ಕೊಂಡು ಚೆನ್ನಕ್ ಚಾನಲ್ದು ಐಕ್ ಬನ್ನಿ ಎಲ್ಲ ಎಪ್ಪಡೊಂದು ಇಜ್ಜಿ ಆಕಲೆಲ್ಲ ತಂಬರ್ಪೇರೇನು ಸಚ್ಚು ಕೊರಡ ಬ್ಲೂ ಆಹಾ ಕಿಶೋರ್ ಬನ್ನ ಹತ್ತು ಸಿಯ ಪಂಡಿ ಸಚ್ಚುಗು ಐ ಲವ್ ಯು ಬಣ್ಣದ ಅವೇನು ಕಿಶೋರ್ ಎಂಡ ಪಂಡಿನಿ ಅಲೆ ಕಾಲ ಊಟ ಉರ್ದೇರು ಓಲು ಸುರೇಶ್ ಬಾಯ್ ಪಂದು ಒಂಜಿ ಜನ ಉಂಡು ಆರು ಕೊರ್ಪೇರಿ ಎನ್ನ ಪುದರ್ಪಲ್ನೆ ವನಿತಾ ಗೊತ್ತಾಣತೆ ಅವಳು ಸುರೇಶ್ ಬಾಯ್ ಪಂಡ ಒಂಜಿ ಜನ ಉಂಡು ಆರು ಕೊರ್ಪೇರು ಅರ್ನ ಪುದರ್ಪಲ್ನೆ ಇರೇನಾನ ದಿನಲ್ಲ ಮೀನ್ ತಿನ್ನೋಲಿ ಅವೇ ಎನ್ನ ಕಂಡೆ ನೀ ಕೆಬಿ ಕೊರ್ಪೇರು ಮುಲ್ಪ ಕೆಬಿ ದೆತನೊಚ್ಚಿ ಬೊಡ್ಚಿ ಬನ್ನ ಎಂಕ್ ರಡ್ಡು ಕೆಬಿ ಉಂಡು ಒಂಜಿ ನನ್ನೊಂಜಿ ಬೊಡ್ಚಿ ಬನ್ ಕೆಬಿ ಕುಂಟು ಕಟ್ಟರೆ ಬಂದು ಕೆವಿ ಕುಂಟು ಕಟ್ಟದೆ ಬಲ್ಲ ಪರ್ತದಿ ಏರುವಲ್ಲ ಮುಂಜೋಲ್ನ ಮೀಟಿಂಗ್ ಆಂಜಲ್ ಬರ್ರೆಜ್ಜಿ ಬನ್ ಕಂಡುದು ಬಿಲ್ಲ ಇವು ಎಂಕ್ ಅತ್ತಾತೆ ಆಹಾ ದಾದ ಅತ್ತಾತೆ ಎಂಚೆನ್ನ ಕಜಿಪು ಎಂಕ್ ಸಾರಿಯೇ ಬೊಕೈತೆ ತೆತ್ತಿಂಡು ಒಂಜಿ ಆಮ್ಲೆಟ್ ಮನ್ಪೋಡು ಇಜ್ಜಿನ ಬೈಪೋಡು ಆತೆ ಎಂಕ್ ಕಾಮಿಡಿದು ಮನ್ಪೊಡು ಮಾರ್ರೆ ಯಾನ್ ಒರ್ತಿಯೇ ರಡ್ಡು ಜನ ಡಬಲ್ ಆ್ಯಕ್ಟ್ ಮಂತದ್ದು ದಾದೊಂಜಿ ಪಾಟ್ ಮನ್ಪೊಡು ಒಂದುಂಡು ದಾದ ಅಂದ್ ಗೊತ್ತು ಎಂಚ ಮನ್ಪುನ ಎಂದು ಗೊತ್ತಾ ಒಂದಿಜ್ಜಿ ಐಡಿಯಾ ಉಂಡು ಎಂಕ ಎಂಚ ಮನ್ಪೊಡು ಬಂಡದು ಅಂಡ ಈ ಮೊಬೈಲ್ಡ್ ಆಪುಜಿ ಸಂತೆ ಕೊಡೆ ಅರ್ಧಡೆ ಕೈ ಕೊಡ್ತರು ವನಿತ ಚಾಲೇನು ಒಲ್ಪ ಉಪ್ಪು ಆರು ಆರು ಬಂಡೇರತ್ತೆ ಅಶ್ರಫ್ ಅವಳು ಏರ ಉಳ್ಳೇರಿಗೆ ಸುರೇಶ ಬಂಡದು ಅರಡಪ್ಪ ಹೋದ್ ಮನೋಡಿಗೆ ಅಶ್ರಫ್ ಕಡುಪುರ್ನ ಮೀನ್ ಕೊರ್ಲೆ ಎಂದು ಈರು ಬೆಯ್ಪಾಯ್ನ ಯಾವ್ಜಾ ದಾದೇನು ದಾದೆ ಬೇಯ್ಪಾನ್ಯಾನ್ ಅನುಕಟಿಲ್ ಬತ್ತೀರಿ ಕಾಸ್ಪಾತ ಬತ್ತೀರಿ ಸೇ ಹಾಯ್ ಸಚ್ಚು ಈರ್ ಬೇಜಾರ್ ಮಲ್ಪುರ್ಚವೇ ಇರ್ನ ಲವ್ ಮಲ್ಪು ಲವರನೇ ಲವ್ ಮಲ್ಪುಲೆ ಇಜ್ಜಪ್ಪ ಇರ್ನಿಕಲ್ ಲವ್ ತಂಚನೆ ಪಡಿ ಇಂಕ್ಲೆ ಬೊರ್ಚಿ ನಿಕಲ್ಲ ಲವ್ ದಾಯ್ ಕಟ್ಟಿ ದಾಯೇಗು ಕುರೆ ಕಟ್ಟುರು ಮೀನು ಅಂಜಲ್ ಕಜಿಪ್ ಮಲ್ ಬರಪ್ಜ ಇನಿ ಮೀನು ಬೈಜಿ ಕೋಡೆ ಬೈದಿನ ಮಾರ ಮೂಲು ₹100 ಅರ್ಧ kg ಮೀನ್ದೆ ತೊಂದೆ ಕಾಸು ಸೆಂಡ್ ಮಂತಿನ ಆವು ಕಾಸು ಸೆಂಡ್ ಮಂತಿರಿಗೆ ಆವು ಹೆಂಗೆ ಬತ್ತನ ಸಚ್ಚಿಜ್ಜೆ ಕೇಂದು ಇರ್ತೀನಿ ಕಾಸು ಸೆಂಡ್ ಮಂತಿಗೆ ಓಕೆ ಏರೆಗ ಯಾನ್ ತೆತ್ತಿನ ಇಚ್ಚಿ ನನ್ನ ಬೇಯ್ಪೋಡು ಅತ್ತೆ ನನ್ನ ಬೇಯ್ಪೋಡು ನನ್ನ ಬೊಕ್ಕ ಒನಸ್ ಮನ್ಪನಾಗ ಒಂಜಿ ಆಮ್ಲೆಟ್ ಮನ್ಪೋಡು ಬೇಯ್ಪೋಡು
लाईक करते अक्का पोपे ओके बाय ओके ओके अशरफ बाय थँक यू दादेंक मीना अशरफ मेरेग अन्न कटिलिग्ಲ ಕೊರ್ಲೇವೆ ಮೀನು ವನಿತಾ ಯಾನ್ ಹಸ್ಬೆಂಡ್ ಕೇಂಡ ನೆರವೇರು ಬೊಡ್ಚಿ ಅಡ್ಸ್ ಇರ್ನ ಹಸ್ಬೆಂಡ್ ಕಡಪುರ್ಲೆ ಮೀನಿಗೂ ಇಂಚಿನ ಜನ ಉಂಡು ಪ್ರವೀಣ್ ಕುಮಾರ್ ನಮಸ್ಕಾರ ಓ ದೇವರೇ ಏತು ನಮಸ್ಕಾರ ಪಾಡು ಮಾರೈ ನಮಸ್ಕಾರ ಇದು ಎಂತ ಎಂತವಾ ಅಕ್ಕನಕ್ಲೆ ಯಾನ್ ಪೋಡೆ ಪೋಪರೆ ಪುಂತುಜರೆ ಗುಡ್ ನೈಟ್ ಬೇಗನೆ ಮಂಡೇರ ಶೋಭಾ ಗುಡ್ ನೈಟ್ ಕಿಶೋರು ನನ್ನ ಈರು ತೆತ್ತಿ ಬೈ ಲೆಕ್ಕ ನನ್ನ ತೆತ್ತಿ ತರ ತಾಡಿಟ್ಟು ಇದು ಜಪ್ಪುಲೆ ಒಯ್ಕೆ ಸಣ್ಣ ಮಲ್ಪೊ ಎಂತ ಗೂಗಲ್ ಪೇ ಫೋನ್ ಪೇ ಪೇಟಿಎಂ ಓ ಸಚಿನ್ ಸಚ್ಚು ಕೆಪ್ಪೆ ದೀಪ ಸಚ್ಚಿನ ರಡ್ಡು ಜನ ಒಂಜೆ ಮಾರ್ರೆ ಎಂಚ ಉಳ್ಳಾರು ಮಾತೆರ್ಲ ಸಚ್ ಪ್ರವೀಣ್ ತೂಲ ಮುಲು ಸಚಿನ್ ಸಚಿನ್ ಸಿಯ ರಡ್ಡು ಜನ ಒಂಜಿ ಮುಕ್ಕುಲು ಎಂಕ್ಲೇನು ಪೂರ ಮರ್ಲು ಕಟ್ಟವನ್ ಮಾರ್ರೆ ಎಂಚ ಕಂಕನಾಡಿಗೆ ಸೇರಡವ ಸಚ್ ಆ ಕವಿತ್ ಆ ಕರ್ಪಲ್ ಇನ್ನ ಹಸ್ಬೆಂಡ್ ನನ್ನ ಬರೋಡ ಇನ್ನ ಇಜ್ಜಿ ಬೈದೇರ್ ಯಾಂಜಿ ಓಡುಲ್ಲೆ ಅವು ಓಕೆ ಓಕೆ ಬನ್ಪುಲೇವೇ ಸಚ್ಚು ಪ್ರವೀಣ್ ತೂಲಗೆ ಸಚ್ಚು ಅಂಚಿನ ಸಿ ಅಲ್ಲ ಸಚ್ಚುಲ ಬರ್ಪುನ್ ಗೊತ್ತಲ್ಲ ಪನ್ಪೇನ್ ಆಂಡವನ ಸಿಜ್ಜಿ ಅಲ್ಲ ಸಿಯನ ಅಲ್ಲ ಅಡ್ಡು ಮಾರ ಬತ್ತೇರೇಕುಲು ಪ್ರವೀಣನ್ನ ಇರ್ನಮಿತಾಜ ಸಿಯ ಏರ್ ಬಂದು ಗೊತ್ತಿಜ್ಜಿ ಸಚ್ಚುಗು ಮಂಡ ಬೆಚ್ಚ ಆಪುಂಡು ಯಾನಿತ್ತುಂಡ ದೇವರೇ ಗೂಗಲ್ ಪೇ ಫೋನ್ ಪೇ ಇಜ್ಜಿ ಮೂಲು ಓನ್ಲಿ ಅಕೌಂಟ್ ಟ್ರಾನ್ಸ್ಫರ್ ಎನ್ನ ಅಕೌಂಟ್ಗೆ ಬಾರ್ದು ಬಿಡ್ಲಿ ಏರ್ ಮಾರೆ ಸಿಯೇ ಲವರ್ಗೆ ಪೊನ್ನುಗೆ ಅಯ್ಯೋ ಎಂಕ್ ಮಾಡ್ಲಾಪು ದೇವರೇ ಕಂಕನಾಡು ಸೀಟ್ ನಾಡ ಅಂದ್ಯಾನು ಬ್ರೇಕಿಂಗ್ ನ್ಯೂಸ್ ಯೂಟ್ಯೂಬಲ್ಲಿ ಲೈವ್ ಮಾಡುತ್ತಾ ಒಬ್ಬ ಮಹಿಳೆ ಟಾರ್ಚರಿಗೆ ಒಳಗಾಗಿ ಕಂಕನಾಡಿಯಲ್ಲಿ ಅಡ್ಮಿಷನ್ ಆಗಿದ್ದಾರೆ ಬನ್ನಿ ನಿಕ್ಲಿಗೂ ದುಂದುವೆ ಅಜಪಾಡುನಿ ರಾತ್ರೇಡು ದೀಲೆ ಮುಸುಟು ಗಾಯನ ಸಚ್ಚುನ ಸಚ್ಚುನ ಮುಸುರು ದಿಲೆ പൊന്നാണ്ട ಅವಗೆ ಕಡುಪುಡ್ಲಿ ಕಡುಪುಡುವ ಸತ್ಯ ಕಡುಪುಡುವ ಸತ್ಯ ಸಚ್ಚ ಓಲ್ ತಿಕ್ಕೋತ್ ಕಾಪ ತಿಕ್ಕ ಸತ್ಯ ಮೂಗು ಮುಸುದರ್ಥ ಪಾಡ್ವೆ ಏಡಲ ಬಲ್ಲ ಎಲ್ಲ ಇವಿಡೆ ಬನ್ಪಿನ್ ಸಚ್ಚಿಗೂ ಮೂಗು ಮುಸುದರ್ಥ ಪಾಡ್ವೆ ಎಲ್ಲ ದಾಲಾಂಡ ಎನ್ನಂದು ರೊಡ್ಚಿ ಯಾ ಬನ್ನಾಗ ಲೇಟ್ ಆಗಿರ್ಲ ಯಾವ ಕಕ್ಕೆ ಪದವದ ಕಪ್ಪೆ ಮೇವತ್ತೆ ನಾಟ ಪರದೇಸಿ ಸಚ್ಚು ಅಲ್ಲ ಯೋಗೀಶ್ ಬತ್ತೆ ನಿನ್ನ ಅಂಕಲ್ ಬತ್ತೀನಿ ಗ್ಯಾರಂಟಿ ಮೂಗು ಸುಧಾರ್ಥ ಪಾಡ್ವೆ ಸಚ್ಚುನ ಸೋಬಕ್ಕ ಇರ್ಲ ಕಕ್ಕೆ ಬದಾವ್ ಅಬ್ಬಾ ಈ ಕಕ್ಕೆ ಬದಾವ್ ಕೋರಿ ಬದಾವ್ ಆಯ್ಗ ಮಾರ್ಲಿ ಕಕ್ಕೆ ಬದಾವ್ ಕೋರಿ ಬದಾವ್ ಕಾರ್ತಿಕ್ ಎನ್ನ ಗುರ್ತುಂಡ ಕಿಶೋರು ಸಾರಿ ಕಾರ್ತಿಕ್ ಅತ್ತು ಅವು ಮುರಣಿಪುರ ದರ್ತದೇರಿ ಕಿಶೋರಿಗೆ ಎನ್ನ ಗುರ್ತುಂಡ ಪ್ರವೀಣ್ ಏರ್ ಕಪ್ಪೆ ಸಚಿನ್ ಪ್ರವೀಣನ್ನ ಯಾನು ಪೋಡೆ ಯೋಗೀಶ ಬರ್ಪೆ ಜೋಕ್ಲೆಗೆ ಪೋಡಿ ಕಟ್ಟಾಯಲಕ್ಕ ಯೋಗೀಶ ಬರ್ಪೆ ರಡ್ಡು ಉಲ್ಲೆ ಆಯ್ಗ ಮರ್ಲು ಪನ್ಪೆ ಎರಡು ರಡ್ಡು ಉನ್ಪೆ ದಾದ ಸ್ಪೆಷಲ್
ಸ್ಪೆಷಲ್ ಇನ್ನಿದಾಲಿ ತೆತ್ತಿಗತ್ತೀತೆ ನಾನು ಮನ್ಪೊಡು ಪ್ರವೀಣನ್ನ ಯಾನ್ ಪೋವಡೆ ವಿಚರ್ನಿ ಬರ್ಪೆ ಓಕೆ ಸಣ್ಣ ಮನ್ಪಲೆ ಆವಿಯ ಸಣ್ಣ ಮನ್ಪೇನ್ ಸಣ್ಣ ಮನ್ಪೇನ್ ಜೋಕ್ಲೆ ಪೋಡಿ ಕೆಟ್ಟ ರೆಡ್ಡತೆ ಕಿಶೋರ್ ಎಂಕ್ ಇರ್ನ ಗುರ್ತ ಉಂಡ್ರೆಗೆನ್ನ ಗುರ್ತ ಉಂಡ ಯಾನ್ ತೂತು ಜೇರ್ ಪಂಡ ಹೆಂಗ್ ಗುರ್ತ ದಾದಿ ಗೊತ್ತೇನೆ ಬತ್ತನ ಒಂಜಿ ಗುರ್ತ ಪಲ್ಲೆ ಇಂಚಿನಾರು ಈರು ಅವಳಿತ್ತಾರು ಆಂಕಲ್ ಮುಲ್ತಾರು ಕಜಿಪು ದಾಲ್ ಅಕ್ಕ ಎನ್ನ ಲೈಕಿನಿ ಮಸ್ತ್ ಕಮ್ಮಿ ಉಂಡು ಅಂದು ಗೊತ್ತಿಜ್ಜಿ ಕೊಡ್ತಿಜಾರಾ ದೀಕ್ಷಾ ಬತ್ತೇರು ಬಲೆ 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 ದೀಕ್ಷಾ ಇಂಕೆಲ್ಲ ಲೈವ್ಗೂ ಈರ್ಲ ಜಾಯಿನ್ ಆಲಿ ಪಾತೇರ್ಗ ಸುರತ್ಕಲ್ಗೆ ಬಲ ಬಲೆ ದಾಯ್ಕ ಯಾನು ಡೈಲಿ ಸುರತ್ಕಲ್ ಉಪ್ಪು ಸುರತ್ಕಲ್ ಇಪ್ಪುನ ಅಂಚನ ಕಿಶೋರಿ ಏರು ದೀಕ್ಷಾ ಬತ್ತೇರು ರಿಕ್ಷಾ ಬತ್ತೇರ ದೀಕ್ಷಾ ಕಿರಣ್ ಪಾತ್ರ ಎದುರು ದಿಕ್ಕಿಲ್ಲ ಮೂಕುಸ್ದರ್ತ ಮಾಡುವೆ ಲೈಕ್ ಕಮ್ಮಿ ಉಂಡು ಪಂದು ಆ ಪೊಂಜೋಗು ಪನೊರ್ಚಿ ಮಾರ್ರೆ ಸುರು ಮಲ್ಪುಡು ಬೊಕ್ಕ ಬ್ರದರ್ ಬತ್ತೇರು ದೀಕ್ಷಾ ಅಕ್ಕ ಬತ್ತೇರು ಬಂದರು ದೀಕ್ಷಾ ಬಂದರು ಪ್ರವೀಣ್ ಕುಮಾರ್ ಶೋಭಕ್ಕ ಉಲ್ಲೇರು ಕಾಮಿಡಿ ಉಂಡು ಲೈವ್ ದೀಕ್ಷಾ ತೇಳ್ತಂದಿಲ್ಲೇರು ದಾಲ ಪ್ರವೀಣ್ ಇಜ್ಜೇರು ಉಲ್ಲೇರು ದೀಕ್ಷಾ ಲೈಕ್ ಡನ್ ಥ್ಯಾಂಕ್ ಯು ದೀಕ್ಷಾ ದಾದೆ ಕಾಜಿಪ್ಪು ದೀಕ್ಷಾ ಇರೆಗ್ ದೀಕ್ಷಾ ಮದ್ವೆ ಆತನತ 2 ಜೋಕುಲು ಉಂಡತ ಅಂದ್ಗೆ ಯಾರಿವನು ಈ ಮನ್ಮತನು ಬೆಂಗಳೂರು ಲಾಕ್ಸ್ ಹಾಯ್ ಈ ಲೈವ್ ಇಡು ಉಪ್ಪುನಿ ಪೂರಾ ದಂಡ ಪಿಂಡಗಳು ಸೋಮಕ್ಕ ಕಾರೆಕಾಡು ಒಂದಿತ್ತೆ ಕಾಂಡೆಗು ಏರು ಪೊಕ್ಕಡೆ ದೀಕ್ಷಾ ಪಿರಬತ್ತೆ ಪಿರುಬಲೆ ಮುಲ್ತೂಲೆ ಮಾತೇರಿಗ್ಲ ಮದಿಮೆ ಆತಂಡು ದೀಕ್ಷಾ ನಮಸ್ತೆ ನಮಸ್ಕಾರ ಪಾಡಂದಿಲ್ಲ ಅಡ್ಡಪೂರಲ್ಲೇ ಕಿಶೋರ್ ಎಂಕಾತಿಜಿ ಪ್ರವೀಣ್ಗೆ ಆತಿಜಿಗೆ ಅರೆಗ ಒಂದು 2 ಜೋಕ್ಲಾತು ನವೇ ಸಚಿನ್ ದೀಕ್ಷಾ ಇರ್ನ ಇಲ್ಲಲ್ಪ ಪೋಪರ ದೀಕ್ಷಾ ಅಯ್ಯೋ ದೇವ ಯೋಗೀಶ್ ಮನ ಸಂತ ಅಂತೆನ ಮರ್ವಾಯಿ ಇಂಡಿಯನ್ 9 ಮನೆ ಕೆಪ್ಪೆದಿ ಪೆನ್ನ ಇದ್ದ ಮಗ ಈ ಬ್ಯಾವರ್ಸಿ ಮರವಾಯಿ ನಮ್ಮಡಕೇನ ದಾದಗೆ ಮರವಾಯಿ ಪುಂಡಿ ಪೋಟಿಗೆನ ಯೋಗೀಶಾಗ ಎಂಚ ಜಾಲಿ ಉಂಡಾ ಅಂದು ಮಾರ್ರೆ ಸೊಬಕ ಎಂಕಾತಿಜಿ ಪ್ರವೀಣ್ಗೆ ಆತಿಜಿ 2 ಜೋಕುಲುಲ್ಲ ಅಣ್ಣ ಮದುವೆ ಆತಿಜಿ ಪಾಪ ಇರಿಗ್ಲ ಆತಿಜ ಎಂಕ್ಲ ಆತಿಜಿ ದೀಕ್ಷಾ ಎಂಕ್ ಮದ್ಮೆ ಆತಿಜಾವೆ ದೀಕ್ಷಾಗ ಮದ್ಮೆ ಆತನ 2 ಜೋಕುಲುಂಡು ಅಂದ ಮುಲು ಓಂಗು ನಕುಲೇರು ಮಾರ್ರೆ ಪೊಕ್ಕಡೆ ಆತನ ಬನ್ನಿ ಏನ್ ಸತ್ಯ ಬನ್ಪೆ ಪ್ರವೀಣ್ ಅನ್ನ ಸಚಿನ್ ಅನ್ನ ಇರ್ಲ ನೆರ್ಪುಜಾರ ಗವ್ವೆ ಬೇಜಾರ್ ನೆರ್ಲೆ ಮಾರ್ರೆ ಗೊಂಜಿ ಯೋಗೀಶ ಜಾಸ್ತಿ ಪಾತಿರ್ನ ಜೋಕ್ ಅಂಚ ಸಾಕು ಮಾಡ್ರೆ ಯೋಗೀಶ ಭಾರತಕ್ಕ ಎಂಕ್ಲಾತಿಜಿ ಸರಕೇಲೆ ಆಪೆನ ಬಂದು योगीशा आपको शादी हो गया शादी नहीं हुआ ना इधर सिया है सचिन है प्रवीण है ईश्वरी है उसको शादी करो तुम योगीश बेवस दादा मरल जोरुंडा आर तापजी आई काली आंटी अंकल मुंडे बेत गुत्तेजी ಭಾಷೆ ಬರೋದಿನ ಹೇಗೆ ಸಾವು ನೆನಪುನ ಅಂದೈಕೆ ಮಣಿಪುನೇಜ್ಜಿ ಇರ್ನ ಮಾಂಗಲ್ಯ ತೋಚ್ ಅವು ಇತ್ತ ಸ್ಟೈಲ್ ಬಾರ್ದಿ ನಾನು ಮೆಸೇಜ್ ಬ್ಯಾಡ್ ಕಮೆಂಟ್
ಬರುತ್ತುಂಡು ಬರೋದು ಇತ್ತಿಂಡು ಬ್ಯಾಂಗ್ಳೂರು ದಾದಿ ಗೊತ್ತುಂಡೆ ಇತ್ತೆ ಕಮ್ಮಿ ಆಯ್ತು ಇತ್ತೆ ಎಂಕು ಲೈಕ್ ಮಾತ ಒಂದು ಕೊರ್ಪುಜ ಅವಿತ್ತೆ ಅವಾಯ್ಡ್ ಮಂದ ಬತ್ತನ ಕ್ಯಾರ್ ಮನ್ಪುಜ ಇಂಚೆನ್ ನಮ್ಮ ಪಾತೆರ್ದು ಪೋಪುನ್ ಗೊತ್ತಾನೆ ಅಕುಲ್ ಮಂತನ್ ಬಕ್ಕ ಲಾಸ್ಟ್ ಅಕಲಿಗೆ ಬಚ್ಚುನು ಸಾವ ಮಕ್ಕಳು ತೂಪುಜೇರಿ ಎಂಕಲ್ನ ಅಂದು ಕಂಕನಾಡಿಗೆ ಬಾರ ಬರೋಡಿಗೆ ಆಯ್ಕೆ ಬಸ್ಸೆಲ್ಲ ಗೊತ್ತಪ್ಪ ಅಂದು ಮಾತೆರಿಗಿಲ್ಲ ಉಷ್ಣ ಎಮ್ಮೆರೆಗ್ ಭಯಂಕರ ಉಷ್ಣ ಉಂಡು ಏರೆಗ್ ಬಲೆ ದೀಕ್ಷಾ ಪಾತೆರ್ಗ ಕಿಶೋರನ್ನ ಇನ್ನ ಅಜ್ಜಿ ಶುಂಠಿ ದೀಕ್ಷಾ ಒಲ್ಲೇರಿ ದೀಕ್ಷಾಗ ಆರ್ போய் நனையானு நான் வந்துட்டு எங்க மதிமேனே வந்து ಬಿಟ್ಟು பேருந்து आयक पन्नात केनुजी मार आय बरपे ये योगिशा किधर से आप आय कार मदाय ನೆಟ್ ಬ್ಯಾಡ್ ಕಮೆಂಟ್ಗೆ ನಿಜ್ಜಾವೆ ಇನ್ವಾಟ್ ಇಜ್ಜಾವೆ ಏರಿಗ್ಲ ಬ್ಯಾಡ್ ಕಮೆಂಟ್ ಬಣ್ಣ ನಮ್ಮ ಅಡೆಗೆ ಹೈಡೆ ಬೊಕ್ಕ ಲೈವಿಗೆ ಬರ್ರೆಜ್ಜಿ ಮೇನಿತ್ತೆ ತೂಪೆ ಹೈಡ್ ಮನ್ಪೇನ್ ಯೋಗಿಶನ್ ಮುರಂದ ವೀಡಿಯೋ ಎಲ್ಲ ಬಂತೆ ಹೈಡ್ ಬ್ಯಾಡ್ ಕಮೆಂಟ್ ಬರ್ಪನು ಮುರನ್ ಸರಿನೇ ಇರ್ತಾಯಾನು ಕಿಶೋರ್ ಓರಿಯಾಗ ಈ ಲೈವ್ ಇಡು ತತ್ತತ್ತು ಪಾತೆ ನಿತ್ತೆ ಎಂಕ್ಲು ಬೊಕ್ಕ ಪ್ರವೀಣ್ ಬೊಕ್ಕ ಸಚ್ಚು ಮಕ್ಕಳು ಮಾತಾಡ್ತಿರು ಕವಿತಾ ಪುರ ಸಾರಿ ನೆರ್ತೀನಿ ಆಯ್ ನೆರ್ಪಾಟೆ ಉಂಡದ ಆಯ್ ಲೈಫ್ ಉಂಡು ನನ್ನ ಸರ್ತಿ ಕಿವಿಟ ಪಾತೆರ ಕೇಂದ್ರ ಬಲ್ಲಿ ಅಂಚ ನೆರ್ತ ಸಾರಿ ನೆರ್ತ ಎಂಕುಲು ಪೂರ ನೆರ್ತೀರು ಇಂಚಿನ ಅಕಲು ಇಲ್ಲದ ಅಕಲೆ ಬುಡ್ದು ಮೂಲ್ ಬಾತದ ನೆರ್ಪುನು ಬ್ಯಾಂಗ್ಳೂರ್ಗೆ ಸಾರಿ ಬ್ಯಾಂಗ್ಳೂರ್ ಲಾಕ್ಸ್ ಓದಿಯ ಸಾರಿ ನೆರ್ಲೇ ಬಾಡದು ಅವೇನೆ ಬನ್ಪಿನಿ ಆಕಲು ಉಂಡದೆ ತಾತದ ಮೆಸೇಜ್ ಪಾಡುನಿ ಅತ್ತೆ ಅಕ ಇಲ್ಲಡಿ ಏರ್ಲಿ ಇಜ್ಜೇರ ಅಂದು ಅವಕ್ಕೆ ಓ ಎನ್ನ ಏತ್ ಮೆಸೇಜ್ ಪೋಂಡಿಯೇ ಅಲ್ಲ ಕುಡ ಹೈಡ್ ಮಲ್ಪಲೆ ಸಿಯ ಅಕ್ಕ ಇನ್ನ ಲೈವ್ ಪುರದಾದನ ದಂಡ ಬಿಂಡಲು ದೀಕ್ಷಾ ಸಚ್ಚು ಯೋಗೀಶ ಆಪ್ಕ ಜೋಕುಲು ಬಾಲೆಲಿ ಕೈಸಾಯೆ ಹೈಡ್ ಮನ್ಪುಲೆ ಅಂಚನೆ ಮನೆ ಮರ್ಯಾದಿರಿ ಬಾಯ್ ಬಾಯ್ ಆಂಟಿ ಕಿಶೋರಿ ನಾನು ದಕ್ಕುವೆರ ಏನಾನು ದಕ್ಕುವರ ದೊಂಕುಲೆ ಏರೆಗು ನೀರು ತುಳುಟು ಪಂಡ ಓಡೆ ಅರ್ಥ ಪುಡಾಯಗ ಆಯಗ ಆಂಟಿ ಇಜ್ಜೆರ ಇಲ್ಲಾಡು ಉಪ್ಪ ಏರಿಯಾಗ ಆಂಟಿ ಯೋಗೀಶ್ ನಾ ಕುಟುಂಬಗ ಅಗಿಲ್ ಕೊರ್ಪು ಅಂಚ ಮರ್ಲು ಬತ್ತಿರ್ನೆ ಅಂದು ಅಕ್ಕ ಯಾನ್ ಕುಸಲ್ ಪಾತಿರ್ನಿ ಬ್ಯಾಡ್ ಕಮೆಂಟ್ ಮಲ್ಪುಜಿ ಓಕೆ ನಿಕ್ಲೆಗ್ ಹತ್ತು ಜಿಯಾನ್ ಪಾತಿರ್ನಿ ಪಕ್ಕ ಕಿಶೋರುಗ್ಲ ಪಣ್ಣ ಅತ್ತಿಯಾನ್ ಮುರೇನಿ ಈ ಒಂಜಿ ಇತ್ತೆರ್ದು ಒಂಜಿ 4 ದಿನ ಆಂಡ್ ಕಿಶೋರು ನೆರ್ದುಂಬು ಏರ ಕುಡಂಜಿ ಮುಸ್ಲಿಂ ದಕ್ಲು ಮಾತ್ರ ತತ್ತತ್ತು ಪಾತಿರ್ದೀನಿ ಏ ಕುಟ್ಟೆ ಯೋಗಿಸು ಮಲ್ತುನ ದೀವಯ ಬ್ಯಾಂಗ್ಳೂರ್ಲಾಗ ಪರಕ್ಕೆ ಪನ್ನುವೆ ತೂಲ ಏರಿಕ್ ಯೋಗೀಶ ದಿಕ್ಕು ಪಿಂಡದಿ ಓಡೆಯಾಗ क्या है ಹೈಡ್ ಮಲ್ಪೊಚ್ಚಿ ಚಾನಲ್ಗೆ ಅನ್ನುಶಿಯ ಯಾನ್ ಮಸ್ತ್ ಹೈಡ್ ಮಂದೆ ಬಂಡ ಅಕ್ಲೇನು ರಿಮೂವ್ ಮಂತೆ ಬಕ್ಕ ಹಿಂಗೆ ಕೆಲವು ಯೂಟ್ಯೂಬ್ ನೆಟ್ ಚಾನಲ್ ಬಂಡೇರು ಯಾನ್ ಕೇಂಡೆ ಇಂಚ ಬರ್ಪುಂಡು ಒಂದು ದಾದ ಮನ್ಪುನಿ ಹೈಡ್ ಮನ್ಪೊರ್ಚಿ ಚಾನಲ್ಗೆ ಊರು ಅಲ್ತೊಕ ಮನ್ಪುನೆ ಇಜ್ಜಿ ಅನ್ನುಶಿಯ ತೇಲ್ತೊಂದಿಲ್ಲೇರು ಬ್ಯಾಂಗ್ಳೂರ್ದಾರ್ ಶೋಭಕ್ಕ ಒಬ್ಬರಿಗೂ ಬುಡ್ಕ ಆಯಗು ಪಿಂಡ ಅವೇ ಬೊಲ್ಲಾಡು ಕಿಶೋರ್ ದಾದ ಗೊತ್ತನ ಮರಣಿ ತತ್ತತ್ತು ಮೆಸೇಜ್ ಮೊಕಲ್ಲ ಬೈದಿನ ಗೊತ್ತನ ಬೇತ ನಮ್ಮ ಕಲ್ಲಂತು ಬೇತಕಲ್ಲ ದಾದ ಬೈದಿನ ಗೊತ್ತನ ಎಂಕುಲು ಏತು ನೆರ್ತ ಗೊತ್ತ ಹತ್ತು ಬೈದಿದ್ದು ಅಲ್ತಿರ್ಬೇಕು 3 ದಿನ ಅಂಡು ಎನ್ನ ನೆಕ್ ಬ್ಯಾಡ್ ಕಮೆಂಟ್ ಇಜ್ಜಿ ಇತ್ತೆಲ್ಲ ಇಜ್ಜಿ ಮಾರ ನಿಕುಲು ಅಂಚ ಎನ್ನೊಡ್ಚಿ ಒಬ್ಬಡು ಬರ್ಚಿ
ಪುಂಡುದು ಬುಡ್ಕ ಅಂದಿ ಈ ಚಾನಲ್ ಭಾರಿ ಜಾಲಿ ಉಂಡು. ಅಂದಿ ಮೂಲ ಎಂಕುಲ್ದಾದಿ ಗೊತ್ತಂಡೆ ಫ್ಯಾಮಿಲಿ ಬಕ ಫ್ರೆಂಡ್ಸ್ ಅಣ್ಣನಕುಲು ಮೆಗ್ಗೆನಕುಲು ಅಕ್ಕನಕುಲು ಆಂಟಿಜ್ಜಿ ನಮಸ್ತೆ ಸಂತೋಷ್ ಕುಮಾರ್, ನಮಸ್ತೆ ನಮಸ್ತೆ ಬನ್ನಿ. ಮಲ್ಲೆಜ್ಜಿ ಕಮ್ಮಿ ಕಮ್ಮಿ ದಾಪುಂಡು ಆ ಇರಿನ ವೀಡಿಯೋಗು ಸೆಂಡ್ ಮಲ್ತೆ ಐಕ್ ಸೆಂಡ್ ಮಲ್ಪುಲಿ ರಪ್ಪ ತೂದು ಡಿಲೀಟ್ ಮನ್ ಓಕೆ ಓಕೆ ನೀ ಮನ್ಪುವೆ ಸಿ ವಿ ಕಡುಪುರ್ವೇನ್ ಯಾನು ಒರಿಯೇ ಬತ್ತೈತೆ ಯಾನು ಒರಿ ಬೇತೈತೆ ಒಂಚ ಬೇತ ಆಪಿನ ಬ್ಯಾಂಗ್ಳೂರ್ ದಾರೀರು ಬ್ಯಾಂಗ್ಳೂರ್ ಇಜ್ಜಿ ಇರು ಬೇತಾಯಿರು ಇಜ್ಜಿ ಇರು ಎಂಕಲೊಟ್ಟು ಬತ್ತಿ ಬೊಕ್ಕೊಂಡತೆ ಎಂಕಲ ಚಾನಲ್ ಎಂಕಲ್ ಲೈವ್ ಬತ್ತಿ ಬೊಕ್ಕ ಈರೊಂಜಿ ಎಂಕಲ್ ಒಂಜಿ ಫ್ಯಾಮಿಲಿ ಇತ್ತಿಲ್ಲಕ್ಕ ಗೊತ್ತಾಂಡೆ ಅಕ್ಕ ಏನನ್ನು ಬುಡುರ್ಚಿ ಬ್ಯಾಡ್ ಕಮೆಂಟ್ ಮಾಡ್ತಿದ್ದ ಯಾರನ್ನು ಬುಕ್ಕ ಒಟ್ರಾಸಿ ಪಾತಿರ್ವೆ ಇಂಕ್ ಅಕ್ಕ ಅಕ್ಕ ಮಿಗ್ದಿ ಉಳ್ಳೇರು ಅವು ಇಜ್ಜಂದಿನಕಲ್ ಅಂಚ ಪಾತೇರ್ವೇರು ಅಂದ ಕಿಶೋರು ನಿಜ ಯಾನು ಆನಿ ನೆರ್ತೆ ನಮ್ಮ ಫಸ್ಟದ ವೀಡಿಯೋ ತೂಲೆ ನಿಕುಲು ಬೊಕ್ಕ ವಿಶೇಷ ಮೇಡಮ್ ಪನೋಡಿಯೇ ಸೋಮೇಶ್ವರ ದೂರ ಆಪುಂಡು ಖರ್ಚೆ ಆಪುಂಡು ಸಿಯ ತೂಪುಂಡು ಖರ್ಚಿ ಸಚ್ಚು ಕವಿ ಈ ಕವಿ ಇಜ್ಜಲ್ಲಿ ಬರ್ಪಲ್ಲಿತ್ತ ಪಂಡಾಲ್ ಎಂಚ ಉಳ್ಳಾರು ಸಂತೋಷ್ ಕುಮಾರ್ ಯಾನು ಹುಷಾರುಲೆಯೇ ಈರು ಜೋರು ಪಾತೆರೋಡು ಏರೆಗು ಈತಿ ಔಷಧ ಜೋರು ಪಾತೆರು ದಂಡ ಪೋಂಡೆಣ್ಣ ಅಂದ ಮಾರ್ರೆ ಪೂರ ಪೋಯರು ಉಳ್ಳೇರು ಸೈತ್ಯಾಯ ಪಾಡಂಚಿ ನಮ್ಮ ಊರ್ದ ಕುಲಾಂಡಲ ಮಲ್ಲೆಜ್ಜಿ ಸಾಂಡದ ಸ್ಪೆಷಲ್ ತೊಗರಿಬೇಳೆ ಸಾರಿಗೆ ಬೆಂಗಳೂರು ಹೆಂಗೆ ತೊಗರಿಬೇಳೆ ಸಾರು ಅಯ್ಯ ಲೈವುಡು ಪೊನ್ನುಲು ಉಲ್ಲ ಕಿಶೋರ್ ದಾದೆ ಗೊತ್ತುಂಡೆ ಕೆಲವು ಲೈವುಡು ಮಾತ ಉಲ್ಲ ಈ ಪೊನ್ನುಲು ಐಕ್ಗೆ ಆಕುದಾದ ಮನ್ಪೇರು ಮೊಕ್ಕಲು ಇಂಚ ಒಪ್ಪೇರು ಬಂದು ಬರ್ಪಿನ ಒಂಜಿ ನೆರ್ನಾಗ ನೆರಡೆಗೆ ಉಂಡತ್ತ ಮುರಾಣಿದ ಎಂಚು ನೆರ್ಪಾಟಿಗೆ ತತ್ತತ್ ಬಾತಿರು ಬಕ ಲಾಸ್ಟ್ಗೆ ಹಿಂಗೆ ಬಕಲು ಪಾಡೋದಿತ್ತೆ ಹೈಡೆ ಮಂತೆ ಪನಸ್ದಾದು ಸ್ಪೆಷಲ್ ಎಂಕ್ ಅವೇ ದಾಲ್ ಬಂಡೈತೆ ದಾಲ್ ಬೊಕ್ಕ ತೆತ್ತಿ ಉಂಡು ಅದು ಹೊಡಿತೆ ಆಯೋ ಲೈವುಡು ಪೊನ್ನು ಉಲ್ಲೇರಂದೇ ತೂಪಿನ ಐಕೆ ಬರ್ಪಿನಾಯ್ ಎನ್ನ ಲೆಕ್ಕಡು ಜಿಲೇಬಿ ఆయన ಪಿಂಡಾಗ ಊಡು ಸಚಿನ್ ಮಾಡ್ತೇರು ಕಮ್ಮಿ ಅವು ಪೂರ ವೈರಲ್ ಗೊತ್ತುಂಡು ಓ ವೈರಲ್ ಆತೀನಿ ಜಿಲೇಬಿ ಪೊನ್ನು ಬಾಲ ಅಂಡ ಏರಿ ಸಚ್ಚುಗ ಆಹಾ ಆನೆದ ಯಾರು ಮಂಜಿ ಕೇನ್ವೆ ಆನೆ ತೆತ್ತಿ ದೀಪಿನ ಕಿನ್ನಿ ದೀಪಿನ ಕೆತ್ತಿ ಬೇಜರು ಪುಡಾಟ ಆಬಲ್ ಮನ್ ಪೇರು ಕಿಶೋರು ಇರ್ನಾನ ದಾಲ ಎಗ್ಲ ಅಬ್ಬಾ ಎಡ್ಡ ಹಬ್ಬ ಸಂತೋಷ ಸೋಕಾಪುಂಡದೆ ತೆತ್ತಿ ಬೈತುಂಡೆ ಬೇಜ್ಜಿಯೇ ನನ್ನ ಬೇಯೋಡು ಅವಳು ಮನ್ಪೇರು ಅಮ್ಮ ಉಂಡೆನ್ನ ಶೋಭಕ್ಕ ಇರ್ನ ಲೆಕ್ಕೊಡು ದಾದ ಆರ್ನ ಲೆಕ್ಕಡು ದಾದ ಶೋಭ ಸಚ್ಗೇನಿ ಕೆಲವು ಅಂಚಿನಕ್ಲಿ ಇಪ್ಪುನಿಯೇ ಅಂದು ಮರ್ಲೇರು ಮಾತ ಅವು ತೂಕ ಎಂಕಲಲ್ಲ ಬರ್ಪುನ ಬರಡು ಬಂಡದು ದಕ್ಕದು ಬಿಡ್ಪಿನ ಹಾಕಲು ಸಾವಿಗೆ ಜಿಲೇಬಿ ಚಟ್ಟ ಮಾಡವು ಕೆತ್ತೀನಿ ಬಯ್ಯ ವೇಜಿ ಕೆತ್ತಿಚ್ಚಿ ತೆತ್ತಿ ಕಿನ್ನಿಯ ಹತ್ತು ತೆತ್ತಿದೀಪಿ ಬತ್ತೆ ಅಚ್ಚು ಆನೆ ತೆತ್ತಿದೀಪಿನ ಕಿನ್ನಿದೀಪಿನ ಕಿನ್ನಿ ಹತ್ತಿ ತೆತ್ತಿದೀಪಿನಿಯೇ ಯಾರು ನೆಡ್ತೀನ ವೈರಲ್ ಆತನ ತ್ಯಾವ ಎಗ್ ದೀಪುನಿ ಕಿನ್ನಿ ದೀಪಿನಿ ಕತ್ತಿ ಬೂಜಿ ಕೆತ್ತಿ ಯಾನು ಪೋಪಿನಿ ಓಡೆ ಪೋಪಿನಿ ಅಮ್ಮಡೆ ಕುಲ್ಲ ಐಟೆ ಮನಿ ಪಂದೆ ದೂರ ಪೋಪಿನಿ ಅವು ತೆತ್ತೀನಿ ಬೈತಿರ ಅಕ್ಕನೆ ಆಕಲು ಬೋರ್ಡನ್ನ ಮಂತ್ ತಿನ್ಪೇರಿ ಜಬ್ಬಡಾಟೆ ದಾಲ್ ಎಜ್ಜಿ ಆಯಿಗೆ ದಾಲ ಕೊರ್ಪು ಆಯ ಸೈಯಡು ಆ ಸೈಡಿ ಬಾಯಿಗೆ ನೀರು ಜದ ಸೈಪೆ
ಟೈಮ್ ತುಲ ಗೋ ಗೋ 10 ಗಂಟೆ. ಆ 10 ಗಂಟೆ ಉಂಡಾ? ಹಾಂ. ದೀಕ್ಷ ದೂರ ಪೋಯಿರು ಮಾರೆ. ಅನ್ನ ಪೆದ್ದು ನೋಡೆಗ್ ಆನೆ ಪೆದ್ದುನಾ ಅಲವತ್ತೆ ಕರೆಕ್ಟ್ ಸಾವ್ದ ತಿನ್ನಂದ ಪೋಪುಜೆ ಈ ರಾವಳಿ ಗಡಿಬಿಡಿಟ್ಟು ತೂತೀನಿ ಓವೇನು ತೂತೀನಿ ನಿಕ್ಕ ಸಿಯ ಪ್ರಪೋಸ್ ಮಲ್ತೀನಿ ಆತ ಏರೆಗು ಸಚ್ಚುಗು ಆಯ್ತ ಒಟ್ಟಿಗೆ ಯೋಗೀಶನ್ ಲೆಗ್ ಪಿಕ್ ಪಾಡ್ಲ ಅಂದು ಮಾರ್ರೆ ಸೈತ ಬತ್ತೀರಾಯನ ದಾ ಅಲ್ಲ ಬತ್ತೆ ಮೂಜಿ ಕಾಸ್ತಾಯಿ ಕವಿ ಗುಡ್ ನೈಟ್ ಈರು ಹಾ ಅಂಚಿಲ ಉಲ್ಲಾರ್ ಇಂಚಿಲ ಉಲ್ಲಾರ್ ಯಾನು ಒಂಚಿಲ ಏರಿಗೆ ಯಾನಾ ಅಕ್ಕಗೂ ಗುಡ್ ನೈಟ್. ಓಕೆ ಗುಡ್ ನೈಟ್ ಪ್ರವೀಣ್. ಗುಡ್ ನೈಟ್ ಅನ್ನ ಶೋಭಕ್ಕ ಗುಡ್ ನೈಟ್. ಸಂಡೇ ಬರ್ಪೆ ಆಂಡ ಯಾನು ಇಲ್ಲಾಗು ಏರ್ನೇ ಇಲ್ಲಾಗು ಸಚ್ಚು ಗುಡ್ ನೈಟ್. ಈ ಮೆಗ್ಗೆ ಅವರು ಪ್ರವೀಣ್ ಎಂಕ್ ಮೆಗ್ಗೆ ಕವಿತಾಗ ಅಣ್ಣೆ ಅವು ಸಿಯ ಏರು ಮಾರ್ರೆ ಎರೇ ಗೊತ್ತು ಅಲ್ಲ ಬತ್ತೆ ಬೇವಫ ಸನನ್ ಬೇವಫ ನಮಗೆ ಆನೆ ತೆತ್ತಿದೀನಾ ಯಾನ್ ತೂತಿಜ್ಜಿ ಗೊತ್ತಿಜ್ಜಿ ಇದು ಗ್ರೇಟ್ ಅಕ್ಕ. ಮಾಮು ಅಂಕಲ್ ಪೂರ ಬತ್ತೇರು ಮಾಮು ಅಂತಲೇ ವನಿತಾ ಇರಿಗು ಒಂಜಿ ಪೊನ್ನು ತೂಲೆ ರಿಗು ಅರೆಗೊಂಜಿ ಪೊನ್ನು ತೂಲೆ ಆಪಲ ಪೊನ್ನು ಬೋರ್ಡು ಪನ್ಪೆರತ ಏರು ಸಚಿನತ ಸಿಯ ಪೊನ್ನುಗೆ ಏ ಅಕ್ಕ ಯಾನ್ಲ ಬರ್ಪೆ ಹರಿನಕ್ಕಲ್ ಎತ್ತಂದುಲ್ಲೇರು ಓ ಹರಿನಕ್ಕನಲ್ಲ ಇವಳು ಉತ್ತರ ಭಾರತ ಆಂಟಿನ ಇಲ್ಲಾಗು ಬೊಕ್ಕ ಏರ್ನ ಇಲ್ಲಾಗು ಎಣ್ಣೆ ಇಲ್ಲಾಗ ಬಲ ಬಲ ಗುಡ್ ನೈಟ್ ಫುಲ್ ಆಂಟಿ ದೇವರೇ ಮಿಮಿನಿ ತಿಕ್ಕುವೆ ಏರು ಯೋಗೀಶ್ ತಿಕ್ಕುವೆ ಮಗ ನಿನ್ನ ಯಾನು ಈ ಸರ್ತಿ ಯಾನು ಕಡಲ್ ಮೀನು ದಕ್ಕಿಜ್ಜಿ ಬೀಜದು ಕಡೆ ಬರ್ತಾರೆ ಅಷ್ಟೆಲ್ಲ ಪೋಯಿರು ಮಾರ್ರೆ ಅವ್ರು ಗಾಡ್ ಪೋನ ದಕ್ಕದು ಹೋತೀರು ಸಿಯ ಬಾಯ ಎಂಚ ಗೊತ್ತು ಮಾರೆ ಮಾತಾ ಸಚಿನ್ ಪಂಡಿನ ಅತ್ತು ಸಚಿನ್ ಪಂಡಿನ ಆಡ ನಿಕ್ಕೆಂಚ ಗೊತ್ತು ಆನ್ ಬಂದು ಆಯ್ಗ ಮಾಟ ಯೋಗಿಸ್ ಆಯ್ಗ ಮಾಟ ಮಲ್ಪುನ ಆಯ್ತು ಗೊತ್ತಿಜ್ಜಿ ಬ್ಯಾಂಗ್ಳೂರ್ದಾರ ಗೊತ್ತಿಜ್ಜಿ ಯೋಗಿಸ ಏರು ಬಂದು ಗೊತ್ತು ಎಕ್ಕರ್ದಿಂಚಿ ಅನ್ನ ಲೈವ್ ಸ್ಟಾರ್ಟ್ ಅನ್ನಗ ಸ್ಟಾರ್ಟ್ ಬಂದೆ ಆಂಟಿ ಫುಲ್ಲು ಅವರೊಂದು ಡೌಟ್ ಈಗ ಆಂಟಿ ತೀರ್ಬೋತು ನಂದೇನ ಮೇ ಬಿ ಬಾಯ್ ಅದಿಪ್ಪು ಏಯ್ ಸಚ್ಚು ಕೋಡೆಯೀರು ಮಂಡೆ ತಿಂತಾರ ಇನ್ನು ಯಾನಿರ್ನ ಮಂಡೆ ತಿಂತೀನಿ ಉಂದೇ ಕಥ ಅಕ್ಕ ನಮ್ಮ ಇನ್ಸ್ಟಾ ಫೇಮಸ್ ಗೋಲ ಮಲ್ಪುಜಿ ಐಕತೆಯ ಮನ್ಪುಜಿ ಪ್ರವೀಣ್ ಗುಡ್ ನೈಟ್ ಆಲ್ ಬರೋಂದಿಲ್ಲೇರು ದಾದಿಗೆ ಎಂಕ್ಲ ಇನ್ಸ್ಟಾ ಅಂದು ಬರ ಇಜ್ಜಿ ಇನ್ಸ್ಟಾಲ್ ಇಜ್ಜಿ ಫೇಸ್ಬುಕ್ಲ ಇಜ್ಜಿ ಮಾತಾಯರಂದ ಸಿಯ ಬಂದ ಪುದರ್ ದೀಪೇರ ಅಂದವು ಪೊನ್ನವು ಪೊಯ್ಜರ ಇರು ಎನ್ನ ಮಂಡೆ ಚಾನ್ಸೇ ಇಜ್ಜಿ ಸಚಿನ್ ಏರ್ನಲ್ಲ ಸಚಿನ್ನ ಮಂಡೆ ತಿನ್ಪುಜೇರು ಸಚಿನ್ ನಮ್ಮ ಮಂಡೆ ತಿನ್ಪುನು ಸಂತೋಷ್ ನಿದ್ರೆಲ ಬರ್ಪುಜ ಅಕ್ಕ ಇರೆಗು ಜೆಪ್ಪೊಡಿ ನಾನು ಆಂಡು ಮಕ್ಕಳು ಬತ್ತ ಪೋನಾಗ ಯಾಲ ಬಾಯ್ ಟಾಟಾ ಬಂಪೇನಿ ಬಿಸಿ ಇಲ್ಲಾರನ್ನ ಬೊಕ್ಕ ಸಿಯ ಪಂಡ ಏರು ಲೆಕ್ಕ ದೆಪ್ಪರೆ ಕವಿ ಓಕೆ ಓಕೆ ಲೆಕ್ಕ ದೆಪ್ ಓಕೆ ಅಣ್ಣ ಪ್ರವೀಣ್ ಕುಮಾರ್ ಬಾಯ್ ಏನು ಮನಸ್ಸು ಮಲ್ಪೇರ ಓಕೆ ಮನಸ್ಸು ಮಲ್ಪು
ಅಲ್ಲ ಬತ್ತೆ ಯೋಗಿಸು ಆಯನ ಒಂಜಿ ರಡ್ಡ್ ಕೈ ಬತ್ತೊಂದು ಈ ಸರ್ತಿ ಆನ್ ಕರ್ತಿಜೆ ಆಯನ ಕೈ ಸಿಯಾ ಪೊನ್ನುಲ್ಲ ಪುದರತ ಅಂದ್ ಪೊನ್ನುಲ್ಲ ಪುದರ್ ಅಕುಲು ಪೊಕ್ಕಡೆ ಬಂದ್ ಮುಗಿಸು ಸಚ್ಚು ಪೊಸ ಮಂಡೆ ತಿಳಿ ಚೊಂಬುದ ತಿಂಡ್ರೆ ಸಿಯಾ ಓ ಸಿಯಾ ಅಕ್ಕ ಗುಡ್ ನೈಟ್ ಯಾನ್ ಕೇಶವವೇ ಮಾತೆರಿಗ್ಲ ಸಾರಿ ಸಿಯ ಕೇಶವನೇನಾ ಕೇಶವ ಪೂಜಾರಿ ಕೋಡೆ ಬರ್ತಿದ್ದಾರೆ ಸಿಯದಾನೆ ಪುದರ್ದಿದ್ದೀನಿ ಆವಲಿ ಮಾರ ಈ ತರ ಗೊತ್ತಾಗ್ತ ಜಿ ನಿನ್ನ ಲವ್ವರ್ಗೆ ಆತ ಸಿಯಾ ಹೊಸ ಗಾಡಿ ಬರ್ತೀನಿ ಓ ಗಾಡಿ ಮೇ 200 ಅಲ್ಲ ತುಲ ನಿಂಜ ಅಟೋರಿ ಆಯ ಕಾಟುಂದೆ ಯಾನು ಅವು ಬಾಯ್ ಬಂದು ನಿಕ್ ಬರ್ತವ ಪಾಡು ಜನ ನಿಕ್ ಕೂಡ ಪಾಡುವೇರಾ ಓ ಇಜ್ಜಿ ಫೋನ್ ಬಂದಿಜೆ ಆಯೇ ಉಪ್ಪಡಿ ಹಂಚಿ ಗ್ರೇಟ್ ವೈಟ್ ಏರ್ ಪುದರ್ದಾದ ವೈಕ್ ನೆಕ್ಕ ಇಜ್ಜಿ ಹೆಂಗ್ ಜಾಯಿನ್ ಬೈ ಇಜ್ಜಿ ಜಾನು ಹಾಯ್ ಓಕೆ ಗುಡ್ ನೈಟ್ ಅಕ್ಕ ಎಲ್ಲೆ ಪಾತಿರ್ಗ ಅಂದ್ ಡೈಲಿ ಬರ್ಪೆ ಸಿಯ ಡಾಕ್ಟರ್ ಅವೇ ಸಿಯ ಬಲೆ ತಚ್ಚು ನಮ್ಮ ಅಂಚೆನೆ ಅಭಿಮಾನ ಮನಸ್ಸುಡು ಇಪ್ಪಡು ಅವೇ ಅಭಿಮಾನ ಮನಸ್ಸುಡು ಇಪ್ಪಡು ಪುದರ್ದಾದ್ ಬತ್ತು ನಿನ್ನಲ ಪುದರ್ ಬೈಜಿಂಕ್ ಪಚ್ಚನ ಪುದರ್ ಅಕಲ್ ದಾದ ಬರ್ಪಿನ್ ಬೇ ಒಂಜಿ ಬತ್ತಿನ ದಾದನ ಕವಿಯಕ್ಕ ಸಾರಿ ಒನಸಾಂಡೆ ಅನು ಆಮೀನ್ ಬತ್ತೇರು ವನಸ ಆತಿಜಿ ಅನ್ನು ಆಮೀನ್ ನನ್ನ ಆವಡ ಆತೆ ಬೀಗೆ ದಾದೆಕ್ ಸಾರಿ ತೆತ್ತಿ ಬೈತ್ ಇಜ್ಜಿ ಯಾ ಬೈಪದಿಜ್ಜಿ ಸೋಬಕ್ಕ ಸಾರಿ ಓಕೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎಂಕ್ಲು ಪೂರ ತಮಾಷೆಗೆ ತೊಂಡವೇ ಈ ಟೆನ್ಷನ್ ಮನ್ಪುರ್ಚಿ ಅಭಿಮಾನಿಗಳೇ ನಮ್ಮನೆ ದೇವರು ಕರೆಕ್ಟ್ ಸಚ್ಚನ್ನ ಬಾಯ್ ಸಾರಿ ಪಾಪ ಸಚ್ಚು ಮಂಡೆ ಬೆಚ್ಚಾತನ್ ಸಚ್ಚು ಸತ್ಯ ಮಂಡೆ ಬೆಚ್ಚಾತನ್ ಇದು ಬಾರಿ ಕಾಲ್ಪನಿಕ ಅಷ್ಟೇ ಇದು ಬರೀ ಕಾಲ್ಪನಿಕ ಅಷ್ಟೇ ಅವೇನು ತೂದು ರಪ್ಪ ಡಿಲೀಟ್ ಮಲ್ಪ್ಲೆ ಡನ್ ಇತ್ತಾನು ಕಾಟಿಲಿತ್ತನು ಇತ್ತಾನು ಆಮೀನಾಡತೆ ಆಮೀನಾಡತೆ ಎಂತದು ಎಂತ ರಜಿನ್ ಮಂಡೆ ಬೆಚ್ಚ ಆಯರೇ ಮರ್ಲ ಇಜಿನಲ್ಲ ಆ ಸಚಿನೇಯರೆಲ್ಲ ಮರ್ಲು ಬತ್ತ ಅವನಿಗೆ ಮೆಸೇಜ್ ಉಂಡ ಗೊತ್ತಾವನ್ ಬಾಯ್ ಬಂದು ದುಪ್ಪು ಬಟ್ ಪನ್ಪು ಜರತ ಯಾನ್ ಕೇಶವ್ ಅವೇ ಸಚ್ಚು ಸಾರಿ ಆರ್ದೆ ಕೇಶವ ಪೂಜಾರಿ ಗೋಡೆ ಬತ್ತಿತ್ತೇರತ ಅತೆ ಸಿಯೇ ಈ ದಾಯಿ ರಿವೀಲ್ ಮಲ್ತೀನಿ ಅಮೀನ್ ಅದು ಮಲ್ತೆ ಓ ಅಂದೆ ಕಟಿಲಿತ್ತು ಅಮೀನ್ ಅದಾಡ್ ಮಾಡ್ತಾರೆ ಓಕೆ ಏನು ಅವು ಕೇಶವನ್ನ ಅಭಿಮಾನ ಮನಸ್ಸುಡು ಇಪ್ಪಡು ಪ್ರೊಫೈಲ್ ಪಾಡ್ಯ ಓಕೆ ಪ್ರೊಫೈಲ್ ಪಾಡ್ಯಾರಾ ಓಕೆ ತುಯ್ಯ ಅವೇ ಚೇಂಜ್ ಆಂಡು ಎಲ್ಲ ತೂಪುನ್ ದಾನಿಂದು ಅದ್ರ ಬಜ್ಜು ಪಾತಿರ್ದಾರ ನಿಕುಲು ಇಜ್ಜತ ಲೈಕೋರ್ನಾ ಬಕದೆ ಬತ್ತೀನಿ ಸಿಯ ನಿಕ್ಲಿಗ್ ಮಾತೆರೆಗಿಲ್ಲ ಬ್ಯಾಡ್ ಕಮೆಂಟ್ ಮಲ್ತಂಡ ಯಾನ್ ಸಾರಿ ಕೇನ್ವೆ ಓಲ್ ಬ್ಯಾಡ್ ಕಮೆಂಟ್ ಬೈದಿಂಡು ಸಿಯ ಕೇಶವನ ಬೈಜೀರ್ನ ಪ್ರೊಫೈಲ್ ಪಾಡ್ಯರೆ ಗಮ್ಮತ್ತ ಅವಡು ಆರ್ಮಿ ಸದ
ನಾಲ್ನದು ಪಾಡಿನಿ ದಾದೆ ಅರ್ಥ ಇಜಿ ತುಲೆ ಸಚ್ಚಿ ಗಮ್ಮತ್ತ ಹುಡುಗೆ ಸಚಿನ್ ಬ್ರೋ ದಾದಾ ಮಾಲ್ಬೋಡೆ ಮಾಲ್ ಕೋರ್ಲೆ ಅರ್ಧ ಟೈಟ್ ಆದಿತ್ತ ಮೂಗು ಮುಟ್ಟ ಬರ್ತದೆ ಗೊತ್ತಾನ ಸಚಿನ್ ಏರ್ ಪಂಡದು ಏರ್ ಪಂಡ ಬೊರ್ಚಿ ಪನ್ಪೆರ ಹಾಡುವರ ಕನದಿನ ಉಂಡ ಇಡೀ ಬೇಜಾರು ಮನ್ಪು ಜೀರ್ ಕೊರ್ರೆ ಓಕೆ ಬನ್ನಾಗ ಕನ್ಪೆ ಬಲೆ ಒಲ್ತ ಗೊತ್ತರ ಸಚಿನ್ ಆರು ಆರ್ಮಿದಾರ್ ಆರ್ಮಿದಾರ್ ಓ ಡನ್ ಡನ್ ಹಾಂ ಸಿಯ ಬಾಯ್ ಗುಡ್ ನೈಟ್ ಕೇಶವರ ಬಾಯ್ ಬಾಯ್ ಗುಡ್ ನೈಟ್ ಬೇಜಾರಿಜ್ಜಾವೆ ಬಲೆ ಗಮ್ಮತ್ತುಂಡು ಬಲೆ ಮೊರಾನಿ ಬನ್ನಾಗ 4 ಬಾಟ್ಲು ಕಂದೆ ಒರಿದಿಜಾ ಚೂರ್ಲ 4 ಬಾಟ್ಲಿ ಒರಿದಿಜಾ ಪಾಪ ಮಾರ ಆಸೆ ಬಿಟ್ಟ ಹೊರ್ಚಿ ಸಚ್ಚುಗು ಅವು ಇಪ್ಪಡು ಕಕ್ಕೆ ಪದ ಡಾನ್ ಸೋಬಕ್ಕ ಓಲೇರು ಬರ್ವೇರಿತ್ತೆ ಸಚಿನ್ ಬ್ರೋ ಕುಲ್ಲುಗನ ಓಲು ದಂಡೆಡ ಅಕ್ಷಯಡು ಕುಲ್ಲುಗನ ಅಕ್ಷಯಡುಗುಲ ಯಾಂಡ್ರಡಿ ದಾಯಿಗೆ ಓಲ್ಲ ಕುಲ್ಲುರ್ಚಿ ಮಾರ ನಿಕಲಿಲ್ಲ ಜಾಲಿಜ್ಜ ದಂಡೆ ಜಲ್ಲು ಕುಲ್ಲೆ ಎನ್ನ ಕೋಡೆದ ಸಾಲನು ಇನಿ ಸಚ್ಚಿಗು ಕೊರಿಯಾವೆ ಎಡ್ಡಾಯಿನಿ ಕೊರ್ನ ಎಡ್ಡಾಯಿನಿ ನನ್ನಲ್ಲ ಇತ್ತು ಅಂಚನೆ ಐಟಿ ಮಂತೊಂದು ಸಚ್ಚುನಲ್ಲ ಓರಂದೆ ಬಲ್ಲೆ ಅವ ಆನಾಯನೆಟ್ ಆಯ್ಕೆ ಯಾರು ಮಂತಿಜೆ ಪುನಮಿನ ಹತ್ರ ಕಾರ್ ಬರ್ತದೆ ಓ ಪೋಡ್ಚಿ ದೀಕ್ಷೆ ಬತ್ತಿನ ಅಲ್ಲಿ ಬಲ್ತಲ್ ಮಾರ್ರೆ ಪಾಪ ಅಲ್ಲಿನ ಉಂತಾರೆ ಬಿಡ್ಜೇರು ಮಾತ ಬಲ್ಪುನೆಟ್ ಗುಡ್ ನೈಟ್ ಆಲ್ಗೆ ಕವಿತಾ ದಾನಿ ಪೋಪುನಿ ಎಂತ ಹೋಗುದಾ ಗಂಟೆಷ್ಟ ಸುರತ್ಕಲ್ ಅಕ್ಷಯ್ಡು ಕುಲ್ಲುಗ ಇಜ್ಜಿನ ಸೂರಜ್ಡು ಕುಲ್ಲುಗನ ಸಚಿನ್ ಬ್ರೋ ಓಕೆ ಬಾಯ್ ಬಾಯ್ ಅಕ್ಕ ಎಲ್ಲ ಬರ್ಪೆ ಒಂತೆ ಬ್ಯುಸಿ ಇಲ್ಲೆ ಓಕೆ ವನಿತಾ ಸಾಲಿಯಾನ್ ಓಕೆ ಥ್ಯಾಂಕ್ ಯು ಬಲೆ ಬಲೆ ದೀಕ್ಷಾ ಬಲ್ತೀನಿ ಹೇ ಪಾಪ ದೀಕ್ಷಾ ಆಂಡ ಓಕೆ ಬೇಜಾರಿಜ್ಜಿ ಕವಿತಕ್ಕ ಪೋಯರ ಅಂದು ಇನ್ನ ಮಿತ್ತಾಜ ಅಲುಲ್ಲಾಲ್ ವನಿತಾ ಓಕೆ ಥ್ಯಾಂಕ್ಸ್ ಅವೇ ಲೈವ್ ಜಾಯಿನ್ ಆಯ್ನೇಕ್ ದೀಪೆ ಮಗ್ಗ ಅಲ ತುಲ ಬ್ಯಾಂಕುಲ್ ಪೂರ ದೀಪುನೆ ದೀಪೆ ಡಿಬ್ಬ ಭಾರತಿ ಮ್ಯಾಮ್ ಚಿಕನ್ ತಂದೂರಿ ಕೊರ್ಕ ಎಂಕ ಚಿಕನ್ ತಂದೂರಿ ಪೂರ ಕೊರ್ಲೆ ಆಜ ಉಂಡು ಲಾಸ್ಟ್ ಮುಟ್ಟ ಉಪ್ಪೊಡು ಏನಲ್ಲ ಗಾಡಿ ತೆಪ್ಪುರ್ಚಿ ಬಾರ್ರೆ ಇಜ್ಜಿನಾಜ ಉಂಡು ಲಾಸ್ಟ್ ಮುಟ್ಟ ಉಪ್ಪೊಡಿಗೆ ಕವಿತ ಇಜ್ಜಿನಾಜ ಉಂಡಿಗೆ ಸಚಿನ್ ಏರ್ ಪನ್ನತ ಸರಿಟ್ ಬ ಮೆಸೇಜ್ ಓನ್ ಆಪಿನಿಜ್ಜಿ ಮೆತ್ತೆ ಬ್ಲಾಕ್ ಮಂದಿ ಏನ್ ಪಂಡದ ನಂಚತ ಅದಂದಿ ಗೊತ್ತ ಒಂದಿಜ್ಜಿ ಲಾಸ್ಟ್ ಮುಟ್ಟ ಯಾನೇ ಉಪ್ಪುನು ಲಾಸ್ಟ್ ಮುಟ್ಟ ಹಿರೇ ಉಪ್ಪುನು ಇಜ್ಜಿನಲ್ಲ ಅಂದು ಸರಿಟ್ ಪನ್ಪೆ ಯಾನ್ ಸಚಿನ್ ಪಂದ್ ಓಕೆ ಊರು ಸಚಿನ್ ಪಂದ್ ಊರು ಅಲ್ಪ ಬಗಲ್ ಮ್ಯಾಂಗ್ಳೂರು ಓಕೆ ಮ್ಯಾಂಗ್ಳೂರು ಅಲ್ಪ ಎಂಕ್ ಅಪ್ಪಗ ಎನ್ಮರ ಆಪಿನ್ ವಿತ್ ಎನ್ಮರ ಆಂಡ ಇರೇಗ ಗಂಟೆ ಗಣೇಶ್ ಕಟ್ಟೆನಾ ಇಲ್ಲ ಎನ್ನ ಊರು ಗೊತ್ತಾಂಡ ಈರ್ನ ಊರು ಕಟ್ಟಿಲಿಪ್ಪುನ್ ಬನ್ನತೆ ಓ ಸಚಿನ್ ಗಣೇಶ್ ಕಟ್ಟೆದ ಬೊಕ್ಕ ನೆಕ್ಸ್ಟ್ ಇತ್ತೆ ಏನ್ ನಲ್ಪಾಂಡ್ ಅಂದ್ ಗಣೇಶ್ ಕಟ್ಟೆಡ ಏರ್ನ ಗುರ್ತುಂಡು ಯಾನ್ ತೂತು ಜೇತ ಇಲ್ಲು ಎನ್ನ ಗುರ್ತುಂಡ ಅದು ಯಾನ್ ತೂತೆನಾ
ಏರ್ನ ಇಲ್ಲದಲ್ಪ ಏರ್ನ ಇಲ್ಲದಲ್ಪ ಕವಿತಾ ಕುಲಂತೂ ಹೊಂದಿತ್ತೀನಿ. ಗಣೇಶ್ ಕಟ್ಟೆ ಅಲ್ಪ ಅಂದು ಏರ್ನ ಇಲ್ಲದಲ್ಪ ಗಣೇಶ್ ಕಟ್ಟೆ ಓಕೆ. ಒಂಚೂರು ಪುದರನ ಅಂಗಡಿ ಉಂಡು ಅಲ್ಪ ದಾದ ಮಾತುಂಡು ಓಕೆ ಅವಳು ಗಣೇಶ್ ಕಟ್ಟೆದಲ್ಪ ಫಸ್ಟ್ ಪೋನ ಕೊಂಚ ದೇವಸ್ಥಾನ ತಿಕ್ಕುಂಡು ಆಯ್ತಾ ಓ ಪುದಾರ ದೇವಸ್ಥಾನದ ಪುದರ್ ಓ ಬನ್ನಿ ನಮ್ಮ ಹಾಸ್ಟೆಲ್ ಹೆಂಗೂ ಗೊತ್ತಿಜ್ಜಿ ಬೊಕ ಗಣೇಶ್ ಕಟ್ಟೆ ಎಂಚ ಬನ್ನಿ ಅಟ್ ಒಂದು ದೇವಸ್ಥಾನ ತಿಕ್ಕೊಂಡು ದೇವಸ್ಥಾನದ ಮುಕ್ಕುಡೊಂಜಿ ತಿಕ್ಕೊಂಡು ನಮ್ಮ ಮಿತ್ ಗಣೇಶ್ ಕಟ್ಟೆ ಅಂಚಿ ಪೋನಾಗ ರೆಡ್ ಬಸ್ತು ತಿಕ್ಕೊಂಡು ಒಂಜಿ ಬೇತೆ ಬೊಕೊಂಜಿ ಬೇತೆ ಆಂಡ ದೇವರ್ನೇ ಇಂಕ ರೆಡ್ಡೆ ತಲ ಪುದರ್ ಬನ್ನೋಡು. ಯಾನ್ ಎನ್ಕ್ವೈರಿ ಮಲ್ತೆ ಗುರ್ತ ಇಜ್ಜಿಗೆ ಓ ಅಂದ ಗುರ್ತ ಇಜ್ಜ ಅವೇ ಪುದರ್ ಅತೆ ಅವೇ ಪಂಡರತೆ ಅವೇ ಪಂಡರತ ಅವೇ ಅಂದು ಒಂದು ಗೊತ್ತು ಜತ ಪನ್ನರದಾನೆ ಬೊಕ ವಿಶೇಷ ಪನ್ನೋಡು ಪೂರ ಇರ್ನಾನೆ ಪೂರ ಇರ್ನಾನೆ ಹಿಂಗಲದಾಲೆಜ್ಜಿ ಇರ್ನ ಡ್ಯೂಟಿ ಆಂಡ ಪಜ್ಜು ವರೆಗೂ ಸಿವಿ ಕಡಪುಡಿಗೆ ಆರ್ಮಿದಾರಿಗೆ ಅವ ಮೇಟ್ ಕಡಪುರು ಇರು ಸೆಕೆ ಉಂಡಿಯೋ ಜಾಸ್ತಿ ನೆಟ್ಟೆ ಬರ್ಸ ಬತ್ತಂಡಲ ಅಂದು ಇಜ್ಜಿ ಗೊತ್ತಂಡಲೆ ಏತು ಸೆಕೆ ದೂರ ಪೋಯಿರು ಮಾರ್ರೆ ಪೂರ ಪೋತಿಜೇರು ಉಳ್ಳೇರು ಇಡೇಡು ಅಂತ ನಿಲ್ಕೊಂದಿಲ್ಲೇರು ಬಾಕಿಲ್ದಲ್ಲಿ ಲೇಬರ್ ಪುಜೇರು ಎನ್ನ ಡ್ಯೂಟಿ 6 to 6 ಹಾಂ ಈರ್ ದಾದಿ ಏಟ್ ಯಾರು ಕೇಂಡ ಬಂದು ಬೇಜಾರನ್ನು ಪಡ್ಚಿ ಆರ್ಮಿ ಬಂಡಾರತೆ ಈರ್ಲ ಆರ್ಮಿದಾರೇನೆ ಅಲ್ಪ ಉಪ್ಪುನು ಆರ್ಮಿದಾರೆ ಇರು ಕವಿತಕ್ಕ ಇರ್ನ ಕಂಡನಿದಾಕೆ ಬೇಲೆ ಉಂಡಾ ಪಂದು ಎಂಕ್ ಬೇಲೆ ಎತ್ತಿನ ಪಲ್ನೆ ಅಂದು ಬೇಲೆ ಉಂಡಾ ಪನ್ಪುನು ಏರಿಂದಕೇನು ಏರಿಂದ ಪನ್ಪುನು ಕವಿತಕ್ಕಡ ಬೇಲೆ ಫಸ್ಟ್ 2 ಜನಕ್ಕೆ ಪಾತಿರ್ದನು ಅಕ್ಳು ಪೋದ ಆಯ್ಬೇಕು ಬರೋದು ಬತ್ತೆ ಮರ್ಲೆ ಎಲೆಕ್ಟ್ರಿಕಲ್ ಆರ್ಮಿದ ಅಕ್ಲೆಗ್ ಸಪೋರ್ಟ್ ಎಂಕುಲು ಒಂದೇ ಚೀನ್ ಬೇಲೆ ಇತ್ತಿನ ಪಲ್ಲೆ ಯಾನ್ ಪೋಪೆ ಅದೇ ಪೋಪೆರ್ಗೆ ಎನ್ನ ಮೆಗ್ಗೆನೆ ಪೆಂಡಿಂಗ್ ಉಂಡು ಮೆಗ್ಗೆನ ಪೆಂಡಿಂಗ್ ಉಂಡು ನಾನಲ್ಲ ಫಾರಿನ್ ಪೋಪುನ ಪೆಂಡಿಂಗ್ ಉಂಡು ಮೆಗ್ಗೆಲ ಮೈತಿನೆಲ್ಲ 2 ಜನ ಉಳ್ಳೇರು ಪೆಂಡಿಂಗ್ ಪಾಸ್ಪೋರ್ಟ್ ಆತನ ಸಚಿನ್ನ ಇಜ್ಜಾತ ಬಕ ಅಂಚೆನೆ ದಕ್ಕುನ ನಾನು ಒಯ್ತಿದ್ದೆ ಅಡೆಗ್ ಎನ್ನ ಮೆಗ್ಗೆಗ್ ಬರ್ಚಿ ಯಾನ್ ಪೋಪೆ ಇರ್ನ ಮೆಗ್ಗೆ ಬರ್ಚಿ ಆ ಪೋಪೆಗೆ ಓಕೆ ಕಡಪುರ್ಗ ಅಂಚನ ಅಡ್ರೆಸ್ ಬನ್ ಅಲ್ಲ ಯೋಗೀಶ ಬತ್ತಿ ಯೋಗೀಶ ಒಂಚೂರು ಆ ಸಚಿನ್ ಒಂಚೂರು ಹಿಂದಿ ನಿರ್ಮಾರಾಗ ಪರ್ದೇಸಿಗೆ ಬೆಚ್ಚ ಪಾಸ್ಪೋರ್ಟ್ ರೆಡಿ ಉಂಡು ಬೆಚ್ಚ ಪಾಸ್ಪೋರ್ಟ್ ರೆಡಿ ಉಂಡು ಉಪ್ಪಾಡು ಅಂಚ ನೀಡಬಾರ್ದಿಲ್ಲ ಬೆಚ್ಚ ಎತ್ತನ ಅಪ್ಪಜಿ ಕುವೇಟ್ಗೆ ಬಲ ಎಡ್ಡೆ ಸ್ಯಾಲ್ರಿ ಉಂಡು ಅಲ್ಲ ಸಚಿನ್ ಕುವೇಟ್ ಬೋರ್ಡ್ಗೆ ಎಡ್ಡೆ ಸ್ಯಾಲ್ರಿ ಉಂಡಿಗೆ ಕುವೇಟಿಗೆ ಇತ್ತಿನ ಆಯ್ಗ್ಲ ಪಲ್ನೇವೆ ಸಿವಿ ಕಡುಪುರ್ವೇತೆ ಆಯ್ಗ್ಲ ಪಲ್ನೇವೆ परदेस नहीं सुनाए आप कौन है योगेश आपका फुल नेम क्या है किधर से आया है
क्या काम करता है आप? क्यों ऐसा आता है आप? बोर्चा दिन ಮೆಸೇಜ್ क्यों डाल रहे हैं आप? ಒಂದು ಡಿನ್ನರ್ಗೆ ಇಂಡಿಯಾದ 285 ಉಂಡು. ಹಾಂ, 285 ಕುವೇಟ್ ಡಿನ್ನರ್ಗು ಅಂದೆ ಅದು ಸ್ಯಾಲ್ರಿ ಮತ್ತೆ ಎಡ್ಡು ಉಂಟತೆ ಕುವೇಟ್ಡು. ಮೋಲ್ ಕವಿತಲ್ಲತೆ ಕವಿತನ ಆನ್ಲ ಅವಳೆ ಕುವೇಟ್ ಉಡುಪುನ ಅಂದು ಕುವೇಟ್ರ ಫಾರಿನ್ ಒಲುಲ್ಲೆ ಇದಾದನೆಡು ಪರಪುಂದು ಬಿನ್ಮಾರ ಮಂಡೇಡು बाबा आएंगे अपने. अदा लकड़ी का काम करते हैं. लक्कड़ का हाँ एड्ड स्यालरी उंडु. मेन ಒಂಜಿ ಎಂಚಿನ ಮಾರಸ ಎಕ್ಕರ್ದಿಂಚಿ ತೂವೊಂದುಲ್ಲಾಯೆ ಯೋಗಿಸೆ ಎನ್ನ ಪೂರ ಇರ್ನ ಪೂರ ತಿರ್ಗಿ ದಾಂಡೆ ಸೌದಿಪ್ಪು ನಂದು ಎನ್ನ ಕವಿತ ನಾನು ಸೌದಿರಿಪ್ಪುನು ಕುಯ್ಟತ್ತು ಸೌದಿಲ ಎಡ್ಡೆ ಉಂಡು ಸೌದಿರಿಪ್ಪುನೆ ఆయన ಕಾಮೆಂಟ್ ಓದೋರ್ಚಿ ಓದುಂಡ ಜಾಸ್ತಿ ಮರ್ಲು ಸುರಾಪುನ ಅಂದು ಗೆನ್ಪೆರ ಬಲ್ಲಿ ಮರ್ಲು ಸುರಾಪುನತ್ತ ಮೀನು ಊರ್ದ ಮೀನತ್ತ ನಾಡೋದಲ್ಲಿ ಮಾರ್ರೆ ಆಡ ಪಾತೆರೆಗೆ ಬಲ್ಲಿ ಸೈಡೇ ಮರಗಟ್ಟದು ಯಾನ್ಲ ಸೌದಿಡು 5 years ಇತ್ತು ಅಂದೆ 5 ವರ್ಷ ಇತ್ತಾರ ಸೌದಿಡು ಅವೇನೇ ಪನ್ಪಿನಿ ಐ ಗ್ರೋನ್ ಮಂತ್ಲಿ ಇಜ್ಜಿ ಹಂಗೆ ಗೆನ್ಪುನೆ ಇಜ್ಜಿ ಉಪ್ಪಡೆ ಆರು ಕುಡ ಓದುವೆರಿ ಯಾನು ಓದಿನೇ ಇಜ್ಜಿ ಆಯ್ ಬತ್ತೇತ ಆಯ್ ಕಿಪಿಗೀರ್ತಿನ ಬಿಗ್ಗೇನ ಅಂದು ಅದೇ ಏರಲ್ಲ ಕಿಶೋರ್ ಮೂಲೆಡುದು ಯಾ ಬನ್ನತ ಕಿಶೋರ್ ಯಾರದು ಹೆಂಗುಲ್ದೇರಿಂದು ಇರ್ ಪೋಪರಡ ಪೋಲೆ ಒಡೆ ಪೋಪುನ್ ಯಾನ್ ಏರು ಸಚಿನ್ ಪೋಪುನ್ಗೆ ಫಾರಿನ್ಗು ಸಚಿನ್ ಪೋಪುನ್ಗೆ ಪೋಪರಾ ಕಡಪುರವರ ಕಿಶೋರು ಸೌದಿ ಕುವೈಟ್ ಕುವೈಟುಡು ಇರಾಕ್ ಖತ್ತರ್ ಇತ್ತೆ ಕುವೈಟುಡು ಎನ್ನಾಜಡು ಕವಿತಕ್ಕ ಲೈವುಡು ಉಂದುದೇರು ಹರಿಡಿ ತಿರುಗುದೇರು ಅಂದು ಪೋಡಿಗೆಡು ಉಂತೀನಿ ಅಂದು ಬಗ ಆಜಬಾರ್ದಿನಾತ ಐಕ್ ಅದಂತೀನಿ ನಾನು ಡೈಲಿ ಆಜಬಾರ್ದು ಎಂಕ್ಲ ಕೆಲಸನೇ ಅವೇ ಒಂಜಿ ಕಡೆದು ಒಂಜಿ ಕಡೆ ದಕ್ವೇರು ನಾಯಿ ಎದುರು ತಿಕ್ಕಿ ಅಂದೆ ಒಂಜಿ ಅಂಚ ಒಂಜಿ ಕಡೆ ಉಂತಾರೆ ಅಜ್ಜಿ ಒಂಜಿ ಕಡೆ ಅದು ಒಂಜಿ ಕಡೆ ಜಿಯ ಯಾವೇ ಸಚ್ಚು ಹೊರ ಇಟೊಂದು ಎಪ್ಪುಲೆ ಆಜನು ಅಂದು ಅಲ್ಲ ಜಪ್ಪರಲ್ಲಿ ಅಜ್ಜಿ ಎದುರು ತಿಕ್ಕು
ಕವಿತಕ್ಕ ಮದಿಮೆ ಬರ್ಪೆ ಇರಿ ನಾನು ನಾಡು ಬತ್ತಲೆ ಎಂಚಿನ ಅಂದುವಾ ಎಂಚಿನ ಒಂಜಿ ಪಿಕ್ಚರ್ ಉಂಡತ ಬೆಳದಿಂಗಳ ಬಾಳೆನ ಉಂಡತ ಒಂಜಿ ಬಲ ತೂಕ ಏನ್ ಊರ್ ಗೊತ್ತುಂಡ ಎಂಕಲ್ನ ಮದ್ಮೇಲೆಪ್ಪುನ ಬತ್ತರ ಬರ್ರೆಗ್ ಊರ್ ಗೊತ್ತುಂಡ ಎಂಚ ಬರ್ಪು ಕವಿತಕ್ಕನ ಮ್ಯಾರೇಜ್ ಬರೋಡು ಓ ಬಲೆ ಬಲೆ ಡಿಸೆಂಬರ್ ಬತ್ತೇಕ್ ಬರ್ಪೆ ಪಕ್ಕ ಬರ್ಪೆ ಈರು ನಾಡು ಬತ್ತಲೆ ಎಂಕಲ್ಡ ಒಂಜಿ ಪನ ಹೊಡ್ಚಿ ನೆರ್ದುಮ್ಮ ಮದುವೆ ಆತಂಡು ಮೇಘಗ್ ಬೈದಾರ ಮೇಘನ ಮದ್ಮೆ ಬೈದಾನ ಕವಿತನ ಮದ್ಮೆ ಬಲೆ ಡಿಸೆಂಬರ್ 10 ಯಾನ್ ಬರ್ಪೆ ಓಲು ಪಂದು ಪಲ್ನೆ ಬೊಕ ಬಾರಿ ಗೊತ್ತುಂಗೆ ಹೆಲೆಂಗಡ್ಡಿ ಹಾಲ್ ಮದ್ರೆಂಗಿಗೆ ಬರ್ಪೆ ಓಕೆ ಬಲೆ ಮದ್ರೆಂಗಿಗೆ ಹಾಂ ಬತ್ತಿತ್ತೆ ಹೆಂಗ್ ಗೊತ್ತಿಜಿ ಅದೇ ಬೋಡಿಂಡು ಮಲ್ಪ ಅಜ್ಜು ಯಾಪ ಬತ್ತಿತ್ತೀನಿ ಬತ್ತಿತ್ತೆಗೆ ಯಾಪ ಬತ್ತಿತ್ತೀನಿ ಹಳೆಂಗಡಿ ಗುರುನಾರಾಯಣ ಸಂಗಡ ಅಂದಚ್ಚು ಗುರುನಾರಾಯಣ ಸಂಗಡ ಅಲೆಂಗಡ್ಡು ಅಚ್ಚು ಪರ್ರೆ ಇಜ್ಜಿಂದಲ ಏರಿ ದೀಪನ ಕವರ್ದ ಕಾಸು ಪರ್ಪೆ ಅವು ಸುದೇಶ್ ಕೋಟಿ ದಾದೆ ಸ್ಪೆಷಲ್ ಹೆಂಗೆ ತಗೊರ್ಸಲೆ ಸಾರಿಯೇ ಬಕ್ಕ ತೆತ್ತಿ ಅಯ್ಯೋ ಪರ್ರೆ ಬೋಡಿಯೇ ಕವಿತಕ್ಕ ದಾನಕ್ಕ ಟೈಮ್ ಆತಿಜ ಬಾ ಆಂಡ್ ಮಾರಯ್ಯ ಪೋಪುಂದನ ನಾರಾಯಣ ಗುರು ಸಂಗಡು ಅಂದಿಗೆ ನೆರ್ಲೆ ಅನ್ನ ಸಚಿನ್ ಮುಲ್ಪ ಪೂರ ಆಜಪಾರ್ದು ಏನನ್ನು ಉಂತೈನಿ ಅರೆ ಕೋಟ್ಯಾನ್ ಮುಕ್ಕಡೆ ಉಲ್ಲಯೇ ಸುದೇಶ್ ಕೋಟ್ಯಾನ್ ಮುಕ್ಕಡೆ ಉಲ್ಲ ಮುಕ್ಕಡು ಪುನೆ ನಿಖುಲು ಗೊತ್ತಾಂಡು ಸೀದಾ ಅಡೆಗೆ ಬಲೆ ಮದ್ರೆಂಗಿಗ್ಲ ಬಲೆವೆ ಬಲೆ ಬಲೆ ಮಾತೆಲ್ಲ ಈ ಸಾರಿ ತಿಂಡತ್ತೆ ಮಸ್ತ್ ಜನ ಸೇರೋಡು ಮದುವೆಗೆ ಆಫ್ ಮನ್ಪುಲೆ ಹಾಗೆ ತೆಂಡ ಪಾತೆರೋಡೆ ಕಾಪ್ ಮನ್ಪುಲೆ ಪೂಜಾಲು ಮಾತೆ ಎಲ್ಲ ನಾರಾಯಣಗುರು ಮದುವೆ ಆಪಿನಿ ಅಂದು ಯಾವ ಲೈವ್ ಮಾರಾಯ ಸಚ್ಚು ಯಾವ ಕವಿ ಆಗಿತ್ತು ಒಟ್ಟಾರುತ್ತೆ ಅಕ್ಕ ಬೇಗ ನಿಕ್ಕಲ್ನ ಗುರ್ತದಾಕ್ಲೇನ್ ಮಾತ ಲೆತ್ತೊಂದು ಬಲೆ ಮರ್ಪೇರು ಕಾಲ್ ಮಲ್ಪೆ ಆವ್ ಪ್ರವೀಣ್ ನಮ್ ಆಂಡ್ ಮನ್ಪೆ ಅಂದು ಡಿಸ್ಕೌಂಟ್ ಆಪುಂಡು ಕವಿ ಜಪ್ಪು ದೇರು ಪುಟ್ಟೆಗೌಡಗೆ ಏರ ಸೇಯಾಯಿಗೆ ಭಾರತಿ ಮ್ಯಾಮ್ನ ಪೂರ ಗ್ರೂಪು ಮೆಂಬರ್ ಪೂರ ಬಲೆ ಓ ಅಕ್ಕ ಓ ಆವು ಸುದೇಶ್ ಕೋಟ್ಯಾನ್ ನಂಬರ್ ಕೊರ್ಲೆ ಇರ್ನ ಕಾಲ್ ಮಲ್ಪೆ ಇಜ್ಜಿಯೇ ಎಂಕಲ್ ನಂಬ ಕೊರ್ರೆ ಇಜ್ಜಿಯೇ ನೆಟ್ಟು ಪುರ ಕೊರ್ಪುಜ ಕವಿತಕ್ಕ ಆಜೊಂಡು ಕವಿತಕ್ಕಗೂ ಒಂಜಿ ಗಿಫ್ಟ್ ಕೊರ್ರೆಜ್ಜ ಕೊರಡೀರು ಸಚ್ಚು ಆಜ ಪಿರದೆಪ್ಪುಯ ಮರ್ಮಯ ಸುದೇಶ್ ಕೋಟ್ಯಾನ್ ಸಾರಿ ಅವೇ ಬೇಜಾರು ಮನ್ಪೊಡ್ಚಿ ಎಂಕುಲ್ ನೆಟ್ ನಂಬರ್ ಮಾತ ಕೊರ್ಪುಜ ಎನ್ನ ಸಾರ್ವಜನಿಕ ಮದಿಮೆ ಅತ್ತಿಯೇ ಮಾಲ್ಕೊರ್ನ ಪಿರದೆಪ್ಪೆ ದೆಪ್ಪಲೆ ಮಾಲ್ಕೊರ್ನ ಆಜ ಪಿರದೆಪ್ಪೇರಿಗೆ ನೆರ್ಪೆ ಬಂದು
ಸೋಗಲೆ ಮಾತೇರುನು. ಹಾ ಓಕೆ ಕೊರ್ಪೆ ಕವಿಗೆ ಬೇಲೆ ಉಂಡು ಬೊಲ್ಪು ಸಿಯ ಅಕ್ಕ ಅರೆಗು ಓರ್ಲೆ ಏರಿಗೂ ಒಟ್ಟು ಕೊರಡು ಏನು ಅಮ್ಮ ಎಡ್ಡೆ ಪೋಡಿವ ಎಡ್ಡೆ ಪೋಡಿ ವೇಜಿನಾರ ಎಂಕೊಂಜಿ ನಾಲ್ ಫುಲ್ ಬಾಟಲಾವು ಕವಿತಕ್ಕ ಮದ್ರೆಂಗಿಗು ನಾಲತ್ತೀರಿ ಪೂರಕ್ ಬಾರ್ಡೆ ಕುಲ್ಲವೆ ಟೆನ್ಷನ್ ಮನ್ಪೊಡ್ಚಿ ಬಾರುಂಡು ಬರಿಟ್ ಅವಲೆ ಕುಲ್ಲೆ ಪೂರ ಆಯ್ಬೇಕ ಬತ್ತು ನಾನು ಮೇರಾ ಚಾರ್ಜ್ ಖತಮ್ हो रहा है 1% ಉಂಡು 4 ಬಾಟಲ್ ನೀರು ಕೊರ್ಲೆ ಕವಿತಕ್ಕ ಕೊರ್ಕ ಕುರುಕ ಎಂಕುಲು ಕುರುಕ 4 ಬಾಟ್ಲ್ ಅದೇ ಕುರ್ಕ ಬ್ರಹ್ಮಗಂಟು ನಾನು ಕಷ್ಟಪಟ್ಟು ದುಡಿದ ಹಣ ಕವಿತಾ ಕಾರ್ಯ ಕಲಿಯವಾರ ಪೂಜಾರ್ದುಗೆ ದುಂಬು ದೆಪ್ಪೆರಬಲ್ಲಿ ತೆತ್ತಿ ಬೈಪರ್ ದೀಪನಕ್ಕೆ ದಾದ ಇರೋಂಡಿತ್ತೆ ಹಾಂ ಆತೇತ ಮಲ್ಲೇಜ್ ಚಾರ್ಜ್ ಫೋನ್ ಬತ್ತಲು ಹಾಂ ಅವತ್ತು ಮುಲ್ಪ ಚಾರ್ಜ್ ದಿಕ್ಕೊಂಚು ನಾನು ಆಂಡತ ಎಂಡು ಮನ್ಪುನತ ಓಕೆ ಮದಿಮೆದಾನಿ ಸುರು ಬಂದು ಬೊಕ್ಕ ಮದಿಮೆಗೆ ಪೋಯಿ ಮಾತೆಲ್ಲ ಅಂದು ಏರೆಗೆ ನೆರ್ಪುನ ಅತ್ತಿಯೇ ಅಲ್ಲಿ ಮದುವೆ ದೇಶ ಪಾತೇರ್ನು ಸುರೇಶ್ಗೋಟಿ ಅಂತ ಮೊಬೈಲ್ಗೆ ಒಂಜಿ ಮೊಬೈಲ್ಗೆ ಒಂಜಿ ರಿಕ್ಷಾದ ಬ್ಯಾಟ್ರಿ ಕಟ್ಲೆ ಅಂದ ಮಾರಂದು ಚಾರ್ಜ್ ಇಜ್ಜಿ ಅಂದು ಪವರ್ ಬ್ಯಾಂಕ್ ಇತ್ತದೀನಿ ಬರ್ತದು ಐಕ್ ಕಟ್ಟಗ ನಾ ಚಾರ್ಜ್ ರಿಕ್ಷಾದನೆ ಕಟ್ಟೋಡು ಒಂಜಿ ಫ್ಯಾನ್ ಪಾಡ್ಗ ಓ ಫ್ಯಾನ್ ಪಾಡಿಯ ಸುರೂಟ್ ಮಾಲ್ಕೊರ್ಲೆ ಅಂಚಾಂಡ ದಮ್ಮು ದೆಪ್ಪೇರೆ ಬೊಕ್ಕ ದೆಪ್ಪೇರೆ ಇಲ್ಲಡೆ ಕರೆಂಟ್ ಇಜ್ಜೆ ಮೂಲುಂಡಿಯೇ ಕರೆಂಟ್ ಕವಿತಕ್ಕ ಓ ಕವಿತಕ್ಕ ಪವರ್ ಬ್ಯಾಂಕ್ ಚಾರ್ಜ್ ಇಜ್ಜೈಕ್ ಆಜ ಬಾಕಿ ಉಂಡು ಬೈಕ್ ಏರಿ ಶ್ರೀಲಂಕರಂಡ ಪರ್ಪಿನ ಮಾತ ಎನ್ನ ಇಲ್ಲಡಿ ಏರ್ಲಾ ಪರ್ಪು ಜೇರು ಸೊ ದಿಯರೆಲ್ಲ ಇಜ್ಜಿ ಅಂದು ಪರ್ಪ ಕಲರ್ ಪರ್ಪು ಜೇರಿ ಏರ್ಲ ದಾದಪ್ಪಂದ ಅರ್ಥ ಆಪುಜಿ ಗಂಟೆ ಆಯ್ತಂದು ಬೇ ಓ ಪತ್ತರಾಂಡಿ ಎಂಕ್ ತೆತ್ತಿ ಬೈಪಾಯರೆಂಡು ಐಫೋನ್ಗೆ ತೊನ್ನೆ ದೆತ್ತು ನೋಡಿಯೇ ಎಂಕ್ ದೆತ್ತು ಕೊರ್ಪೆ ಸಚ್ಚು ಎಂಕ್ ಇಲ್ಲಡು ಪತ್ತು ಜರ ಮಲ್ಲೆಜ್ಜಿ ಯಾಮ್ ಪರ್ಪ ಓಕೆ ಪರ್ಲೆ ಮದಿಮೆ ಡ್ರಿಂಕ್ಸ್ ಉಂಡ ಇಜ್ಜಿ ನೀರುಂಡು ದಾದೆ ಗೊತ್ತುನೇ ಮೊಬೈಲ್ ದೆಪ್ಪುಗ ದೇವರೆಡ್ಡೆ ಮನ್ಪಾಡು ಬೊಕ ದಾದೆ ಗೊತ್ತುಂಡೆ ಗಂಟೆ ಪತ್ತರ ಆಂಡ್ ಎನ್ಮ ಆಯ್ನಿ ಇಕ್ಲೆಗೆ ಎನ್ಮ ಎಂಗ್ಲೆ ಪತ್ತರ ಆಂಡಿಯೇ ಆಜನು ಬರು ಸುದ್ದಿ ಮೊಬೈಲ್ಗೆ ಲೈವ್ಡು ಕಾಸಾವೋಡು ಬೊಕ್ಕ ದೆಪ್ಪಿರಾ ಮೊಬೈಲ್ ಕಾಸಾವೋಡು ಬೊಕ್ಕ ಏನು ದೆಪ್ಪು ಮಲ್ಲ ಮೊಬೈಲ್ ದೆಪ್ಪ ಕ್ಯಾಮರಾ ದಾದ ಕ್ಯಾಮ
ಐಟ್ ಏತುಂಡು ತೆತ್ತಿ ಐನಿಲ್ಲ ಐನ್ ತೆತ್ತಿ ಬಾಟಲ್ ಇಜ್ಜಿ ಅಕ್ಕ ಒಂದು ಇರೆಗ್ ಓಕೆ ಮನ್ಪೆ ಮಾತೆರೆಗ್ಲ ಪನ್ನೊಂದಿಲ್ಲ ಆ್ಯನ್ ಇಡೀಗ್ ಲೈವ್ ಎಂಡ್ ಮಂತೊಂದಿಲ್ಲ ದಾಯ ಪಂಡ ಚಾರ್ಜ್ ಇಜ್ಜಿ ಏನು 80% ಉಂಡು ಅಂದೆ ಇತ್ತದಿ ಒಂದಿಲ್ಲ ಚಾರ್ಜ್ ಇತ್ತದೀನಿ ಅವು ಎಂಕ್ ರೀಕನೆಕ್ಟ್ ಆದ್ ರೌಂಡ್ ತಿರ್ಗೊಂದುಂಡು ಮೊಬೈಲ್ ಎಂಕ್ ನೆಟ್ ತಿಕ್ಕೊಂದಿಜ್ಜಿ ಅಂಬಾನಿ ಆಯ್ನೆದ್ದು ಬೊಕ್ಕ ಭಾರತಿ ಅಕ್ಕ ಕಾಸು ಅಂದು ನೆಕ್ಸ್ಟ್ ಎಂಕೆ ಅವೇ ನಿಗುಲ್ ಮಾತ ಕೊರ್ಲೆ ಓಕೆ ಅಂಚಂಡ ರಿಂಗ ಆಪುಂಡು ಅಂದು ಓಕೆ ಕೇಶವರ ಗುಡ್ ನೈಟ್ ಸಚಿನ್ ಗುಡ್ ನೈಟ್ ಪ್ರವೀಣ್ ಗುಡ್ ನೈಟ್ ಬಕ್ಕ ಸುದೇಶ್ ಕೋಟ್ಯಾನ್ ಗುಡ್ ನೈಟ್ ಸಚ್ಚು ಗುಡ್ ನೈಟ್ ಬಾಯ್ ಮಾತೆರೆಗ್ಲ ಓಕೆ ಗುಡ್ ನೈಟ್ ಸಚಿನ್ ಗುಡ್ ನೈಟ್ ಸಚ್ಚು ಗುಡ್ ನೈಟ್ ಎಲ್ಲ ತಿಕ್ಕುವೆ ಎಲ್ಲ ಫುಲ್ ಚಾರ್ಜ್ ಮಾಡ್ರು ಓಕೆ ಬಂಗ ಇರೆಗು ಒಂಜಿ ಮೊಬೈಲ್ ಕನಕ ಈರು ಕನಲ ಎಂಕ್ ಮೊಬೈಲ್ ಜೈ ಅಂದಿ ಮೊಬೈಲ್ದೇ ಎನ್ನ ರೆಡ್ಮಿ ಮಾರ್ರೆ ಅವು ಆಂಡಲ ಇತ್ತ ಒಂದುಂಡು ಕಲ್ನೆ ಗಿಫ್ಟ್ ಕಲ್ನೆ ಓಕೆ ಅನು ಅಮ್ಮಿನಾರ ಯಾನು ಲೈವ್ ಎಂಡ್ ಮನ್ಪೊಡೆ ಏನು ಬಾಯ್ ಗುಡ್ ನೈಟ್ ಎಲ್ಲ ತಿಕ್ಕಗ ಅಂಚೆನೆ ಶುಭರಾತ್ರಿ ಮುಲ್ತಾವೇರಿಗು ಅಂದು ಅಲ್ಪತ್ತತೆ ಚೀನು ಮಾತೆರಿಗಿಲ ವಂದನೆ ಬೊರ್ಚಿ ಪಾತೆರ್ಲಿ ಯಾವಿ ಜಪ್ಪಲಿ ಏತು ಅಂದು ಬೊರ್ಚಿ ಪಾತೆರ್ಲತ್ತೆ ಚಾರ್ಜ್ ಇಜ್ಜಿ ಏನಾರ ಒಂದಿತ್ತಂಡತೆ ಇದೆಲ್ಲ ಚಾರ್ಜ್ ಕಮ್ಮಿ ಅಂಡ ಕೂಡ ರೀಕನೆಕ್ಟ್ ಅಂಡ ಎನ್ನ ಫುಲ್ ಲೈವ್ ಇಡ್ ಬತ್ತಿನ ವಾಚ್ ಅವರ್ ಲೈಕ್ ಅವು ಪೂರ ಉಂಡತೆ ಫುಲ್ ಪೋದು ಎಂಕ್ ಬೊಕ್ಕ 0 ಬರ್ಪುಂಡಿ ಓಲೆ ಜಪ್ಪುಲೆ ಕವಿತಕ್ಕ ಅಂದೇ ಸತ್ಯ ಅವು ರೀಕನೆಕ್ಟ್ ಕೋಡಂಚೆನೆ ಅರ್ಧ ರೀಕನೆಕ್ಟ್ ಆತನ ವಾಚ್ ಅವರ್ ಇಜ್ಜಿ ಎಂಕ್ ಪೋತು ಐಕೆಲ್ಲ ಫುಲ್ ಏನು ದೀಪವೇ ಅನು ಐ ಮೀನ್ ಬಾಯ್ ಗುಡ್ ನೈಟ್ ಅವೇ ರಿಂಗ ಆಪುಂಡು ಅಂದು ರಿಂಗ ಆಪುಂಡು ಮಾರೆ ಬೇಗ ಗುಡ್ ನೈಟ್ಗೆ ಪಾಡಂಚೆ ಮಾರಿ ಓಕೆ ಸಚಿನ್ ಬಾಯ್ ಅನು ಐ ಮೀನ್ ಬಾಯ್ ಪೂರಿರ್ಲ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಜಪ್ಪುಲೆ ಎಲ್ಲ ಬರೇನಾ ಓಕೆ ಗುಡ್ ನೈಟ್